ನಮಸ್ಕಾರ. ತುಳುನಾಡು ಕಾರಣಿಕದ ದೈವದೇವರ್ನ ಕರ್ಣಿಕ ಮೆರೆಪವನಂಚಿತ್ತನ ರಂಗತಳ ಬಂದುಳೆ ಇಂಚಿತ್ತಿನ ಪುಣ್ಯ ನಲ್ಟ್ ಸಾವಿರ ವರ್ಷ ಇತಿಹಾಸತ್ತಿನಂಚೆತ್ತಿನ ಪುಣ್ಯ ಚರಿತ್ರೆಯನ್ನು ಪಡೆಯನಂಚೆತ್ತಿನ ಪುರಾಣ ಕಥೆಗಳನ್ನು ಪಡೆಯನಂಚೆತ್ತಿನ ಅವೇತೋ ಪ್ರಾಚೀನ ದೇವದೈವಸ್ಥಾನವುಳ್ಳ ಆತು ಮಾತ್ರ ತಂದೆ ಈ ನಲಟ್ ತುಳು ಭಾಷಾ ಸಂಸ್ಕೃತಿನ ವಿಶ್ವಮಾನ್ಯ ಮಲ್ತನಂಚಿತ್ತಿನ ಸಾಹಿತಿ ನಕಲುಲ್ಲೆರು ಕವಿಕಲ್ ನಕಲುಲ್ಲೆರು ಐತೊಟ್ಟಿಗೆ ರಂಗಭೂಮಿ ಕಲಾವಿದರುಳ್ಳೆರು ತುಳುನಾಡದ ಆನಾದಿಗದ ಕಲೆ ಆಯ್ನಂಚೆತ್ತಿನ ಯಕ್ಷಗಾನಡು ಸಾಧನೆ ಮಲ್ತನಂಚೆತ್ತಿನ ಮೇರು ಕಲಾವಿದರುಳ್ಳೆರು ಯಕ್ಷಗಾನ ಸಂಘಟಕರುಳ್ಳೆರು ಮೇಳದ ಯಜಮಾನರ ನಕಲುಲ್ಲೆರು ಇಂಚಿತ್ತಿನಕುಲು ತನ್ನ ಬದುಕಿನ ಆ ಕಾಲಗಟ್ಟೊಡ್ದು ಇನಿವರೆ ಮುಟ್ಟೋ ಈ ರಂಗಭೂಮಿಗೆ ಬೋಡಾದು ಯಕ್ಷಗಾನಗೆ ಬೋಡಾದು ಗಂಧದೋಪಾದಿಡು ತನುನು ತರೆತುದೇರು ಅಂಚಿತ್ತಿನ ಯಕ್ಷಗಾನ ಬೊಕ ರಂಗಭೂಮಿಡು ಸಾಧನೆ ಮಲ್ತನಂಚಿತ್ತಿನ ಸಾಧಕಿರ್ನ ದಾಖಲೀಕರಣ ಮಲ್ಪುನಂಚಿತ್ತಿನ ಈ ಪೊರ್ಲ ಕಂಠದ ಯೋಜನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆದ ಬೆರಿತಾಂಗುದೊಟ್ಟಿಗೆ ಬಾರಿ ಪೊರ್ಲುಡು ಮಲ್ತೊಂದುಂಡು ಐತ ಪುರಾಪು ತುಳುನಾಡ ಯಕ್ಷ ರಂಗ ಕಲಾವಿದರು ಇನಿತ ಈ ಪೊರ್ಲ ಕಂಠದ ಯಗ್ಗೆಡೆ ಯಕ್ಷಗಾನ ಕ್ಷೇತ್ರುಡು ಒಂಜಾತ್ ಯಕ್ಷಗಾನ ಕಲಾವಿದ್ಯಾದಿತ್ತೊಂದು ಒಂಜಾತ್ ಯಕ್ಷಗಾನ ಸಂಘಟನೆಯನ್ನು ಕಟ್ಟೊಂದು ಒಂಜಿ ಪ್ರಾಚೀನ ಮೇಳನು ನಡಪಾವೊಂದು ಸಮಾಜದ ಒಂಜಿ ಕಟ್ಟ ಕಡೆತ ವ್ಯಕ್ತಿನ ಕುಲೊಂದು ಪಂಡಿರನಾಂಡ್ಲ ತುಳುನೆಲತ ಆದಿಮೂಲ ಜನಾಂಗದ ಕುಲ ಆಯ್ನಂಚಿತ್ತಿನ ಕೊರಗ ಸಮುದಾಯಡು ಪುಟುದು ಆ ಕೊರಗ ಸಮುದಾಯದಕಲಿಗೆ ವಿಶೇಷವಾಯಿನಂಚಿತ್ತನ ಚೇತನ ಸ್ವರೂಪಿಯಾದ ಚೇತನ ಸ್ಪಂದಿಯಾದ ಅಕಲ್ನ ಬದುಕಡು ಎಂಚಿತ್ತಿನಳ ಸಾಧನೆ ಮಲ್ಪೊಲೆ ಪಣಪುನವೇನು ದಿರ್ತು ತೊಚ್ಪಾಯಿನಂಚಿತ್ತಿನ ಒಂಜಿ ಪುಣ್ಯಾತ್ಮೆ ನಮ್ಮೊಟ್ಟಿಗೆಪ್ಪುನಂಚಿತ್ತಿನ ಒಂಜಿ ಶ್ರೇಷ್ಠ ಕಲಾವಿದೆ ತುಳುನಾಡದ ಮಾನಿಮಂಗಾರ ಪಣದ ಪುಗರ್ತೆ ಪಡೆಯಿನಂಚಿತ್ತಿನ ಆ ಮಂಗಳೂರಿಗೂ ಬಾರಿ ಪುಗರ್ತೆನ ದಿರ್ತು ಕೊರನಂಚಿತ್ತಿನ ತನ್ನ ಕಾರಣಿಕನ ಮೆರೆಪಾಯಿನಂಚಿತ್ತಿನ ಅಪ್ಪೆ ಮಂಗಳಾದೇವಿನ ಪುಣ್ಯ ನೆಲತ ಒಂಜಿ ಯಕ್ಷಗಾನ ಮೇಳನು ನಡಪಾವೊಂದಿಪ್ಪುನಂಚಿತ್ತಿನ ವರ್ಕಾಡಿದ ಐತಪ್ಪಣ್ಣೆ ನಮ್ಮೊಟ್ಟಿಗುಳ್ಳೆರು ಎಸ್.ಎ. ವರ್ಕಾಡಿ ಪಣಪುನಂಚಿತ್ತನ ಪುರಾಪುಡು ಪ್ರಸಂಗಕರ್ತೆ ಆದ ಬೆಂತನಾರು ಮೇಳದ ಯಜಮಾನ ಆದ ಬೆಂತಿನಾರು ಅರೇನು ಇನಿತ ಈ ಲೇಸಿಗೆ ಮೋಕೆಡು ಎತ್ಕೊಳೊಂದುಲ್ಲೆ ಎಸ್.ಎ. ವರ್ಕಾಡಿಯರು ಇರೇನು ಪ್ರೀತಿಪೂರ್ವಕವಾದ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ಉಡಲದಿಂಜಿದೆ ಎತ್ಕೊಳೊಂದುಲ್ಲೆ. ನಮಸ್ಕಾರ. ವರ್ಕಾಡಿಯರೆ ಭಾರಿ ಸಂತೋಷ ಆಪುಂಡು ಇನಿತ ದಿನ ಒಂಜಾತ್ ಹಿರಿಯ ಕವಿಕಲ್ ನಕ್ಲಿನ ಸಾಹಿತ್ಯ ನಕ್ಲಿನ ರಂಗಭೂಮಿಡ ಸಾಧನೆ ಮಲ್ತೆ ನಕ್ಲಿನ ಪೂರ ಎಂಕುಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮುಖೇನ ದಾಖಲೀಕರಣ ಯೋಜನೆಯ ಪಾತ್ರಕತೆ ಮಲ್ತ ಐಟ್ಲ ಎಸ್.ಎ. ವರ್ಕಾಡಿ ಪಣಪುನಂಚಿತ್ತನ ಒಂಜಿ ಅದ್ವಿತೀಯ ಸಾಧಕೆ ಇನೇ ಉನ್ನತ ವರ್ಗದಕ್ಲಿಗೆ ಏತಲ ಅವಕಾಶಗಳಿತ್ತಂಡು ಸಾಧ್ಯತೆಲಿತ್ತಂಡು ಹಂಡ ಸಾಮಾಜಿಕ ತುಳಿತ ಇತ್ತಿನಂಚಿತ್ತಿನ ಆ ಕಾಲುಡ್ಲ ಅಂಚಿತ್ತಿನ ಸಮಾಜದ ನಡುಡ್ದು ಈರು ಲಕದುಂತದ ಬಲಿಷ್ಠವಾದ ಒಂದು ಪ್ರಾಚೀನ ಕ್ಷೇತ್ರದ ಮೇಳ ನಡಪಾವುನ ವರೆಮುಟ್ಟೋಗಲ ಈರು ಮಲ್ಲ ಸಾಧನೆ ಮಲ್ತು ತೊಚ್ಪಾದರೆ ಐತಪ್ಪಣ್ಣ ಇರೆಗೆ ಕುಡೋರ ಬೊಕ್ಕೊರ ಯಾನ ಸಮಸ್ತ ವೀಕ್ಷಕ ಬಂದುಳ್ಳ ವತಿರ್ದು ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಂತಂದುಳ್ಳೆ ಐತಪ್ಪಣ್ಣ ಈರ್ನ ಈ ಸಾಧನದ ಪಜ್ಜ ಮಾತೆಲ್ನ ಆರಂಭ ಆವಡು ಒಂಜಿ ಅಪ್ಪೆ ಗರ್ಭುರ್ದಿದ ಹಾಯ್ಕೆಂಡ ಅಪ್ಪೆ ಪುಣ್ಯಾತ್ಮೆದ ಯಾದಿಪ್ಪು ಇಂಚಿತ್ತನ ಬಾಲೆನ ಪಡೆವಡನಂಡ ಈರ್ನಂಚಿತ್ತಿನ ಪುಣ್ಯಾತ್ಮನಿ ಲೋಕಕೋರ್ನಂಚಿತ್ತಿನ ಆ ಅಪ್ಪೆಮ್ಮೆಯರು ಇರ್ನ ಬಾಲ್ಯೊಡಿಯರು ವಿದ್ಯೆ ಕಲ್ತನಂಚಿತ್ತನ ವ್ಯವಸ್ಥೆ ಎಂಚ ಒಂದೇ ನಂಜಿ ತೆರಿಪಾವು ಎನ್ನ ಅಪ್ಪೆ ಉಜಾರು ಮಂಡದು ಅಮ್ಮಿರು ಕೊರಗಪ್ಪ ನಂಡದು ಉಜ್ಯಾಲು ಉಜಾರು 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 ಅಂಚಾನ ಎಲ್ಲೆಪ್ಪ ನಡೆದಕ್ಕ ಎನ್ನ ಅಜ್ಜಿಲ ನಾನು ತಾಂಡದ ಮಲ್ಲೆ ಮಲ್ತೇರು ಅಪ್ಪೆ ಇಂಕ ಸಾಧಾರಣ ತೀರಿ ನಾ ಪುರ್ತುಡೆ ತೀರ್ದು ಬೋತೇರು ಅಂಚ ಶಾಲೆಗೆ ಬೋದು ಒಂಜಿ 7ನೇ ಕ್ಲಾಸ್ ಮುಟ್ಟ ಶಾಲೆಗೆ ಬೋದು ಶಾಲೆಗೆ ಪೋಯರಿ ಸೈಂಟ್ ಜೋಸೆಫ್ UPS ಶಾಲೆ ಕಳಿಯೂರು ವರ್ಕಾಡಿ ಸೈಂಟ್ ಜೋಸೆಫ್ ಸ್ಕೂಲ್ ಪೋಯರ್ ಅವೆರದು ಬುಕ್ಕ 7ನೇ ತರಗತಿ ಅಡೆ ಪೋಯರ್ ಐದು ಬುಕ್ಕ ಅವೆರದು ಬುಕ್ಕ ಏನು ಬೇತೆ ಜಾತಿ ದಾಖಲೆ ಬೋದು ಕೆಲಸ ಮಲ್ತು ಹಿಂಗೆ ಬಂದ ಐದು ಬುಕ್ಕ ಶಾಲೆ ಕಲ್ಪವಣಕ್ಲಿ ಕ್ಲಿಯರ್ ಲೆಜ್ಜ ಆತ ಬಡತನ ಆತ ಬಡತನ ನಡೀತಾನೆ ನಾನು ಕೆಲಸಕ್ಕೆ ಬೋದು
ಮಧ್ಯಾಹ್ನದ ಬುಕ್ಕ ಟ್ಯುಟೋರಿಯಲ್ ಶಾಲೆಗೆ ಹೋದು ಇವ್ರು ಎಂಚಿನ ಕೆಲಸ ಅಂತಾರೆ ಯಾನೆ ಪಂತಿ ತೆಪ್ಪೆರ ಬತ್ತೆರ ಮಾತ್ರ ತೋಟದ ಹಳ್ಳಿದ ಕೆಲಸ ಹೋಗ್ಬೋದು ಅಂಚೆ ಶಾಲೆಗೆ ಹೋದು ಅದಕ್ಕೆ SSLC ಇವ್ರು ಕಲ್ತಿನ ಟ್ಯುಟೋರಿಯಲ್ ಕಾಲೇಜ್ ಬಂಡಾರ ಉದಯ ಕರಸ್ಪಾಂಡೆನ್ಸ್ ಕರೆಸ್ಪಾಂಡೆನ್ಸ್ ಕಾಲೇಜ್ ಇವ್ರು ಪತ್ನೆ ಕಲ್ತಾರೆ ಪತ್ನೆ ವರೆ ಮುಟ್ಟು ಅಂತ ಹಿಡ್ದಕ್ಕ ಐದು ಬುಕ್ಕ ಮುಕ್ತಾಯ ಪತ್ನೇಟು ಅಂತಾರೆ ಪತ್ನೇಟು ಪಾಸ್ ಆಯ್ಯಾರ ಅತ್ತೆ ಐದು ಬುಕ್ಕ ಅಂಚೆ ಐವರ್ದು ಬುಕ್ಕ ಕಾಲೇಜಿಗೆ ಹೋಗ್ನ ಅಂಚಿನ ವ್ಯವಸ್ಥೆ ಇಜ್ಜಂದು ಆಲೋಚನೆ ಮಲ್ತೊಂದಿತ್ತು ಅಂಚನೆ ಆಟ ಪೂರ ಊರಿಗೆ ಬತ್ತೊಂದಿತ್ತಂದು ಅಪ್ಪ ತಾರಣದ ಬೆಲ್ಲಿ ಎರಂದು ಎಂಕ್ ಬೋಡಿತನಂಚಿನ ಮಾತಾ ರೀತಿದಲ್ಲ ಸಹಾಯ ಮಂತೇರು ಅಪ್ಪ ಈ ಯಕ್ಷಗಾನ ಈ ಕಲ್ಪೆರದಿಕ್ಕೆ ಮನಸ್ಸಿತ್ತನೆ ನಾನು ಕಲ್ಪವೆ ಅವಳ ಇಲ್ಲಲ್ಲ ಉಲಾಯಿ ಪಾಯರ ಎಂಕ್ಲೈ ಬಲ್ಲಿ ಅಂಚ ಬೇತಂಜಿ ಎಂಕ್ಲ ಒಂಜಿ ಜಾಗೆ ಒಂಜಿ ನಿಗಂಟು ಮಲ್ತ ಒಂಜಿ ಮರತ್ತಾಡಿನು ಅಂಚ ಅಲ್ಪ ಮಲ್ತ ಅಲ್ಪ ಅಂತ ಸಮಯ ಮಲ್ತ ಒಂಜಿ ಮರತಡಿಟ್ಟು ತಾರ್ನಾಥ ಬಲ್ಯಾಯರು ಈರ್ನ ಯಕ್ಷಗಾನದ ಅಂಗಗ್ ಆರೊಂಜಿ ತನುಕೊರಿಯರು ಇರೇ ಕಲ್ಪಾಯರ ಶುರು ಮಲ್ತೇನೆ ಆರು ಅಂತೆ ಕಲ್ಪದನಗಾರು ಮೇಲೋಗ ಪೋಯಿರು ಬುಕ್ಕ ಕೋಳಿಯೂರು ಶಂಕರನ ಆಚಾರ್ಯ ನನ್ನದು ಜನ ಎತ್ತಂಡು ಆ ಜನ ಅಂತೆ ಕಲ್ಪಂಡು ಅಲ್ಪ ಒಂಜಿ ಭಜನ ಮಂದಿರ ಎತ್ತಂಡು ಅಲ್ಪ ಹೊರಗೊರ ಕ್ಲಾಸ್ ಅವಂತಂಡು ಐಟಿ ಕಲ್ತೆ ಅರ್ಧ ಆತನಾಗ ಕೆಲವು ಸಂಘಟನೆದಕ್ಲು ದಲಿತರು ಉಲಾಯಿ ಬರಿಯರ ಬಲ್ಲಿ ಆ ಉಳ್ಳಂಕ ಅರ್ಧ ಕಟ್ಟಾಂಡು ಬೇರೆ ತಾರಣತ ಬಲ್ಲಿಯರು ಪಂಡ ಆಜಿ ತಿಂಗಳು ಕರಿಯೋ ಕಾಪೋಡ್ಯಾನ್ ಮೇರ್ನ ಯಕ್ಷಗಾನಕ್ಕೆ ತಾರಣದರ ಬಲ್ಲಿ ರಜೆ ದಿಕ್ಕು ಕಾರಣ ಅಪ್ಪೆಡ್ಡೆ ಸ್ವಭಾವದಾರ ಆರು ಪಂಡ ಓಲು ಕಲ್ಪವಣ ಬಿಡ್ಚಿ ಯಕ್ಷಗಾನತ ಕಲ್ಪನಕ್ಲು ಓಲು ಎಂಚಿನ ಪ್ರಶ್ನೆ ಎತ್ತು ಆ ಕಲ್ಪವಣ ಎಂಚಿನ ವಿದ್ಯೆ ಯಕ್ಷಗಾನದ ಐನ ಎಡ್ಡೆ ಜಾಗೆಡೆ ಕಲ್ಪಾಗ ಆ ಎಡ್ಡೆ ಹಾಕೊಂಡ ಆವಡ ನನ್ನದು ಬೇರೆ ಇಲ್ಲದ ಚಾವಡಿಗಿಲೆತ್ತದ ಕಲ್ಪ ಇದು ತಾರನಾಥ ಬಲ್ಲಿಯರ್ನ ಅಮ್ಮನ ಪುದಾರ್ ಬಣ್ಣಲಿಯ ಅದೇ ಇರ ಅಮ್ಮಂದಿಲೆತ್ತು ಅಂತಾರೆ ಪುದಾರ ಬಣ್ಣ ನಿಜವಾದ ದೇವತಾ ಅಪ್ಪೇರದ ಆಯ್ಕೆಂಡ ಆ ಕಾಲಘಟ್ಟುಡು ಅಮ್ಮನ ಹೃದಯ ವೈಶಾಲ್ಯತೆಯನ್ನು ಮೆಚ್ಚೋಡು ಇರ್ನ ಕಾಲಘಟ್ಟು ಅಂತೆ ಜಾಸ್ತಿ ಇಪ್ಪು ಸಾಮಾಜಿಕ ತುಳಿತ ಇರನ್ನು ಚಾವಡಿಗೆ ಲೆಪ್ಪಾದು ಯಕ್ಷಗಾನ ಪಂಡ ಉಳ್ಳಾಲ್ತಿನ ಸೇವೆ ದೇವರನ ಸೇವೆ ಕಲ್ಪದಿರನಂಡ ತಾರನಾಥ ಬಲ್ಯಾಯರಿಗಲ ಮಲ್ಲ ನಮಸ್ಕಾರ ಮಲ್ಪಡು ಆ ನಪ್ಪೆಗಿಲ್ಲ ಹಿರರಿಗೆ ಯುದ್ಧ ಕಲ್ಪ ಇರ ರಜೆಟ್ ಅತೆ ಯಕ್ಷಗಾನದ ಸಾಧಾರಣ ಪೂರ್ತಿ ಎಂಕ್ ಮಲ್ತೇರು ರಂಗ ಪ್ರವೇಶ ಮಲ್ಪನಾಡಿ ಮಟ್ಟ ಆರು ಎಂಕ್ ಮಾತಾ ರೀತಿದಲ್ಲ ಬೆಂಬಲ ಕೊರಿಯರು ಅರ್ಥದಾರಿಕೆ ಬರೆದು ಕೊರಿಯರು ಐನು ಕಲ್ತದೆ ಅಂಡ ರಂಗ ಪ್ರವೇಶ ಮಲ್ಪನಂಚಿನ ಊರುಡ ಅವಕಾಶ ಇಜ್ಜಾನ ಎಂಕ್ ಅಂಚೆ ಒಂಜಿ ಸಮಯ ಕೋಳಿಯೂರು ಶಂಕರನಾರಾಯಣ ದೇವಸ್ಥಾನದಲ್ಪ ಒಂಜಿ ಅಕ್ಲನ ವಾರ್ಷಿಕೋತ್ಸವದಾನಿ ಗೆಜ್ಜೆ ಕಟ್ಟುಂಡು ರಂಗಸ್ಥಳ ಪ್ರವೇಶ ಆಪುಣಂಚಿನ ಪುರ್ತುಡು ಬರ್ಸ ಬತ್ತುಂಡು ಹಾಡಿಗೆ ಯಕ್ಷಗಾನ ತಟಸ್ಥಾನ ಅವಕಾಶ ತಿಕ್ಕನಳ ಅವಿಡ್ದು ಬುಕ್ಕ ಬಪ್ಪನಾಡು ಮೇಲೋಣು ಶೇಖರ್ ಶೆಟ್ರು ಬೆಲ್ಮಾನ್ ಮಲ್ತೇರು ಅವಾಗ ಆ ಪುರ್ತುಡು ತಾರಣತರೆ ಅನ್ಕೊಂಡು ಜಾತಿ ಎಂಚಿನಂದಲ ಪಣಂದೆ ಅಲ್ಪ ಸೇರ್ಸಾಯರು ಆತನ ಜಾತಿ ಗೊತ್ತಿತ್ತನ ಕೆಲವು ಕಲಾವಿದರಿತ್ತೇರು ಅಲ್ಪ ವೇಷ ಮಲ್ತೆ ಶೇಖರ್ ಶೆಟ್ರು ಅವು ಇರ್ನ ಶಿಷ್ಯ ತೊಂದರೆ ಜೀರ್ಣ ಜನಾವೇನನ್ ಬಣ ನೆಟ್ಟು ಶೇಖರ್ ಶೆಟ್ರು ಪಂದಿರು ಆರ್ನ ಕಾರ್ ಬರ್ತದೆ ಅನ್ನು ಸೇವೆದನ್ನು ಬಿದಾಯ ಬತ್ತೆ ಬೇರೆ ರಡ್ಡು ಮೂಜಿದಿನ ಒಟ್ಟು ಬಂದಿರೋ ಮೇಲಗು ಬಿಡ್ಚಿ ಅವು ಕೆಲವು ಕಲಾವಿದರು ಬರ ಪ್ರಶ್ನೆ ಮಲ್ತೊಂದುಲ್ಲೆ ಸುರೂಕು ಮಲ್ತಿನ ವೇಷ ಬಪ್ಪನಾಡು ಸುರುಟ್ಟು ದೇವೇಂದ್ರ ಬಲ ಮಲ್ತೀನಿ ಬೊಕ್ಕ ಮುಲ್ಪ ಚಿತ್ರವಾಹನೆ ಮಲ್ತದ್ದು ಪ್ರಾಕ್ಟೀಸ್ ಕೊರ್ದು ವಿದ್ಯುನ್ಮತಿ ಕಲ್ಯಾಣಡು ಆ ಪ್ರವೇಶ ಆಪನ ಪೊರ್ತುಡೆ ಅಂಜ ಓಹೋ ಅಂಚ ಈರು ಅವಳು ಬಾಕಿ ಸಹ ಕಲಾವಿದರ್ನಕುಲು ಈರ ಕೊರಗ ಸಮುದಾಯದಾರು ಈರೆಗ ಅವಳು ಇತ್ತನ ದಂಡ ಇಂಕ್ಲೆಗೆ ಆಪುಜಿ ಪಣದು ಶೇಖರ್ ಶೆಟ್ರು ಬೆಳ್ಮಂದಾರಡ ಪಂಡದು ಈರು ನನ್ನ ಬೊರ್ಚಿ ಪಂಪನವರ ಅರೆಗಲ ಮಾನಸಿಕ ಒತ್ತಡ ಕೊಡ್ತಿಪ್ಪೇರು ಅವರದ್ದು ಬುಕ್ಕ ಕೂಡ ಏನು ಇಂಕೊಂಜಿ ಎಲ್ಲಿಯ ಉದ್ಯೋಗದಿಗುಂಡು ಬದಿಯಡ್ಕಾಡು ಸೊಸೈಟಿಡು ಅಂಚ ಕೆಲಸ ಮಲ್ತೊಂತನ ಹೊರತುಡಿ ಕೆಲವು ದಲಿತರನ್ನು ಸೇರಿದು ನಾಟ್ಯ ಯಾನ್ ಕಲ್ಪ ಇರೋರು ಬತ್ತೆ ಈರೇ ಗೊತ್ತಿತ್ತಿನ ವಿದ್ಯುನು ಶೋಷಿತ ಸಮುದಾಯ ದಲಿತರೇ ಯಕ್ಷಗಾನ ಕಲ್ಪ ಶುರು ಮಲ್ತಾರೆ ಈರು ಇತ್ತಿನ ಸೊಸೈಟಿದ ಪುದರದಾದೆ ಸರ್ವಿಸ್ ಕೋಆಪರೇಟಿವ್ ಸೊಸೈಟಿ SC/ST ಸರ್ವಿಸ್ ಕೋಆಪರೇಟಿವ್ ಸೊಸೈಟಿ ಉದ್ಯೋಗದ ದಾತ ಉದ್ಯೋಗತೆ ಕಂಡಿದೆ ಮಾವಿಲ್ ಸ್ಟೋರ್ ಸೇಲ್ಸ್ ಮ್ಯಾನ್ ಅದು ಅದೇ ಸೇಲ್ಸ್ ಮ್ಯಾನ್ ಆದ ಕೆಲಸ ತಗೊಂಡು ಆ ಸಂದರ್ಭಡು ಕೊರಗ ಸಮುದಾಯದ ಕುಲು ಬೊಕ್ಕ ಶೋಷಿತ ಸಮುದಾಯದಕ್ಲೇನ ಒಟ್ಟು ಭಾರತ ನಾಟ್ಯಾಭ್ಯಾಸ ಅಲ್ಪದನಗೆ ಕೆಲವು ದಕ್ಲು ನಾಟ್ಯನು ಬರೋ ತೂದು ಅಂತದ್ದು ಬೇತೆ ಸಮುದಾಯದಕ್ಲೆಲ್ಲ ಬತ್ತೆ ಸೇರಿಯರು ನಾಟ್ಯ ಕಲ್ಪವನ ಪುರ್ಲುಂಟು ಯಾನಿ ಈ ಸೊಸೈಟಿ ಕೆಲಸ ಮಾಡ್ತಲ್ಲ ಅಲ್ಪದಕ್ಲೆ ಕೆಲವದಕ್ಲೆಗೆ ಯಾನಿ ಇರೋದು ಗೊತ್ತು ಚುರುಕಿತ್ತೆ ಏನಪ್ಪ ಮಾತನ್ನ ಇಟ್ಲ ಆತನ ಬೇರೆ ಅಲ್ಪ ಉದನೇಶ್ವರ ಯಕ್ಷಗಾನ ಸಂಘ ನಂದು ಸಂಘಟನೆ ಕಟ್ಟಂಡು ಕಟ್ಟದು ಅಲ್ಪ ದುಂಬುದ ಕಲಾವಿದರ್ಲೆತ್ತೇರು ಅಂಚೆ ಒಟ್ಟು ಸೇರಿದು ಒಂಜಿ 3 ವರ್ಷ ಅಂಚನೆ ಮಂತದು ಬೊಕ್ಕ ಮಾರ್ಪನಾಡು ಕಂಚಿನ ಕೆಲವು ಜಾಗೆಡ್ ಪೂರ ನಾಟ್ಯ ಕಲ್ಪ ಒಂದಿತ್ತೆ
ಬರ್ತದೆ ಎಂಕ್ಲ ಈ ಒಟ್ಟು ಸಂಘಟನೆ ಮಲ್ತದೆ ಉದನೇಶ್ವರ ಯಕ್ಷಗಾನ ಮಂಡಳಿ ಅಲ್ಪ ವಾರ್ಷಿಕೋತ್ಸವ ಮಾತಾ ಜನಕ್ಲೆಲ್ಲ ಅಂತದ್ದು ಒಂಜಿ ಆಟ ಮಲ್ತ ಆಯ್ತು ಬನಿತೆ ಪುದರ್ ಬತ್ತಂದು ಬುಕ್ಕ ಏರಿಂದ ಅಡೆ ಮುಟ್ಟಲ್ಲ ಯಾನಿ ಜಾತಿದ ಪುದರ್ ಬತ್ತಿಜಲ್ ಬಾರಿ ಬಂಗ ಅಂದ್ ಆತನಾಗ ಅವಳ ಸಂಘಟನೆ ಬುಕ್ಕ ಒಂದು ಆಂಡ್ ಆತನಾಗ ಬುಕ್ಕ ಸುಬ್ರಹ್ಮಣ್ಯ ಮೇಲೋಗು ಏನು ಸೇರಿ ಅರೆ ಸೀನಾನ್ಯ ಅನ್ಪಣೆ ಇಂಕ ಬಾರಿ ನೋಡ್ತಾರೆ ಸೀನ ಬಂಡರ್ಲು ಅರೆಗ್ಲ ಜಾತಿ ಗೊತ್ತಿಜ್ಜಾನು ಬುಕ್ಕ ಈ ಜಾತಿ ಗೊತ್ತಿತ್ತನ ಕಲಾವಿದರ ಇಟ್ಲ ಇತ್ತೇರು ಅವಳ ಇಂಕ ಪ್ರಶ್ನೆ ಅಂಡ್ ಆತನಾಗ ಪಂಡ ಮಾನಸಿಕವಾದಲ್ಲ ಮಾತಾ ರೀತಿದಲ್ಲ ಇಂಕ ಹಿಂಸೆ ಅಂಡ್ ಒಂಜಿ 2 ವರ್ಷ 3 ವರ್ಷ ತಿರುಗಾಟ ಇಟ್ಟು ಮಲ್ತಂತೆ ಮಲ್ತದಾನಾಗ ವೇಷದ ಮಟ್ಟಿಡು ಪೂರ ಅಡ್ಡೆ ಕೊರೊಂದು ಬತ್ತೇರು ದಾಲ ಪ್ರಶ್ನೆ ಇಜ್ಜಾಂಡು ಬೊಕ್ಕ ಜಾತಿ ಗೊತ್ತಾಯಿ ಬಿಟ್ಟು ವೇಷನ ಇಜ್ಜಿ ಇಂಚಾಂಡು ಟೆಂಟದ ಗುಂಡಿದ ಪುಣ ಇಚ್ಚರ್ಲೋಡು ಮಲ್ಪುಣ ಇಂಚ ಪೂರ ಕೊರಿಯರು ಇಂಕ ಬೊಕ್ಕ ಮಾನಸಿಕವಾದ ಬೇದಾನೆ ಅಂದು ಐಟ್ ಇಂಕೊಂಜಿ ಸಪೋರ್ಟ್ ಅದು ಆರು ನಮಗೇನು ಇತ್ತೇರು ಶಶಿಧರ ಭಂಡಾರಿ ಅಪ್ಪಾಗ ಬಂದಿರು ನಿಕ್ ನಾವು ಮೇಲ ಮಲ್ಪಕ ಬೇತೆ ಐಕೆ ವ್ಯವಸ್ಥೆ ಪುರ ಮಲ್ಪೇನು ಅಪ್ಪ ಬದಿಯಡ್ಕದಾಗ್ಲಿ ಇಂಕ ಫುಲ್ ಅಲ್ಪ ಏರಿಯಾದಾಗ್ಲಿ ಫುಲ್ ಸಪೋರ್ಟ್ ಸಹಕಾರ ಮಾಡ್ತೀವಿ ಬುಕ್ಕ ಜಾತಿ ಗೊತ್ತಿತ್ತಲ್ಲ ಕೆಲವದಾಗ್ಲಿ ಏನಾಡ್ದು ನಾಟ್ಯ ಪಡೆದಾಗ್ಲಿ ಆಟ ರಂಗ ಪ್ರವೇಶ ಮಲ್ತದ ಬುಕ್ಕ ಕ್ಲಿಂಕ್ ಸಪೋರ್ಟ್ ಮಲ್ಪಂದು ಒತ್ತೊಂದೇರು ಅಂಚ ಅದು ಪೆರ ಯಕ್ಷಗಾನ ಮೇಲ ಮಲ್ಪಗ ಇರುವಾಯಿಲ ಮೇಲ 88 89 ಇರುವಾಯಿಲ ಮೇಲ ಮಲ್ಪ ಶಶಿಧರ ಭಂಡಾರ್ಲೆ ಅನ್ಲ ಅಪ್ಪ ಆನೆಕಲ್ ಗಣಪತಿ ಭಟ್ರನಾಗ್ಲಿ ಪುರ ಪದ್ಯಗುರ ಮತ್ತು ಸದ್ಯ ಇತ್ತು ಅಂಚ ಅಂಚ ಮಲ್ತದಲ್ಲ ಇಟ್ಟು ಪೆರ ಐಕ್ ವಿರೋಧ ಇಂಕ ಮೇಲ ಇತ್ತಂಡು ಎಂಕ್ಲ ಓಲು ಆಟ ಪಾಡ್ನ ಆಪುರ್ತುಡ್ಲ ದುಮ್ಮನಾಣಿಗೆ 2 ದಿನಕ್ಕೂ ದುಂಬು ಒಂಜಿ ಮೇಲದಾಗ್ಲಿ ಪಾಡೊಂದು ಪೋಯಿರು ನಂದು ಆತ ಒಂಜಿ 3 ತಿಂಗಳು ತಿರುಗಾಟದ ಅವಳ ಸ್ಥಗಿತ ಅಂಚದ ಆಯ್ತು ಅಲ್ಪಣಂದು ಉದ್ದೇಶ ಪೆರ ಕುಡಲ ಅಂಚನೆ ಹಟೋಣೆ ಎತ್ತಂಡು ಬುಕ್ಕ ಬೇರೆ 60 ಲೆತ್ತೇರು ನಮ್ಮ ನಾರಾಯಣ್ ಶೆಟ್ಟ್ರ ಮೇಲೆ ಐಕ್ ಪೋಯಿರು ಐಕೆಲ್ಲ ಒಂಜಿ ವರ್ಷ ತಿರುಗಾಟ ಅದನ್ನಾಗ ಒಂದು ಪ್ರಶ್ನೆ ಬತ್ತಂಡು ಅಂಚೆ ನನ್ನದು ಆಯ್ತ ಮಲ್ಪಣೆ ಒಂದುವೇ ಲೆಕ್ಕಾಚಾರ ಪಾಡ್ ನೋಡ್ತಿದ್ದು ಬುಕ್ಕಂಜಿ ವರ್ಕಾಡಿ ಮೇಲೆ ಒಂದು ಸಂಪತ್ತ 4 ಇಟ್ಟು ಮಲ್ತೇನೆ ಸ್ವಂತ ಅವಳಂಜಿ 4 ತಿಂಗಳು ಎಡ್ಡ ಕಲಾವಿದರೇನು ಪಾಡ್ದು ಗುಂಪೆ ರಾಮಾಯಣ ಬರುತ್ತೇರು ಮಲ್ತೆ ಬುಕ್ಕೊಂದು ಆಟ ಶುರುವಾಂಡು ಮಾತ ಒಂಜಿ ಮಸ್ತ್ ತುಳಿತಬಾರ್ದು 4 ಮೀಟ್ಲ ಮಾನಸಿಕ ಹಿಂಸೆ ಕೊರನಾಗ ಪಕ್ಕೀರಿಗೆ ಹಠ ಬರ್ಪುಂಡು ಇಂಕ್ ಐಟ್ ಬೆಂದದ 5 ವಯಸ್ಸು ತಿಕ್ಕಿಜಿಲ್ಲ ಬೇತೆ ರೀತಿ ಅಣಿ ಬೆಂದಿನೆಲ್ಲ ಯಕ್ಷಗಾನಕ್ಕೆ ಪಾಡ್ದು ಮುಂದುವರಿಸುವ ನೆನ್ಪಣ ಈ ಕೆಲವದಾಗ್ಲಿ ಗಾದೆ ಪನ್ಪೇರೆ ಪನ್ಪುಣಿನೇ ಮನ್ಪೋಡು ಮನ್ಪುಣಿನೇ ಪನ್ನುಡು ಅಂಚ ಆ ಪ್ರಯತ್ನ ಮಲ್ತೊಂದು ಭಯ ಯಕ್ಷಗಾನ ಮೇಲೆ ಬುಡುಪು ಏನಾನು ಯಾನು ಬುಡ್ನಲ್ಲ ಯಕ್ಷಗಾನ ಏನಾನು ಬುಡುಪು ಜನ ಮಲ್ತೊಂದು ಭಯ ಹಿಡ್ದು ಬುಕ್ಕ ಪುತ್ತೂರು ಮೇಲೆ ಮಲ್ತಂಗ್ಲ ಯಾನು ಅಶೋಕ್ ಶೆಟ್ರು ಸೀತಾರಾಮೇರು ಅಶೋಕ್ ಶೆಟ್ಟಿ ಸರಪಾಡಿ ಒಟ್ಟು ಸೇರ್ದು ಬಂಡವಾಳ ಏನು ಉರಿ ಪಾಡ್ದಾನಲ್ಲ ಇಂಕ್ಲ 3 ಜನಲ್ಲ ಒಂದೇ ರೀತಿದ ರೀತಿಡು ಪಾಲ್ದಾರ್ಯರ ಅದು ಆಪನ ರೀತಿ ಕಟೀಲ್ ಅಂಚೆ ಆಪುರತೋಡು ದಿನೇಶ್ ರೈಲ ಕಡಬ ಎಂಕಲ ಮೇಲೆ ಫಸ್ಟ್ ಸೇರ್ಪಾಡು ಎಂಕಲ್ನ ಪರಿಚಯ ಎಲ್ಲ ಅಂಚೆ ಎಡ್ಡೆ ಸೋಕುದ ಎಡ್ಡ ರೀತಿದ ಸೆಟ್ ಮಲ್ತದು 180 ಆಟ ಮುಟ್ಟಲ ಎಂಕಲ ಮಲ್ತ ಬೇರೆ ಐಟ್ಲ ಕೆಲವು ಪ್ರಶ್ನೆಗಳು ಶುರು ಅಂದು ಅದನಾಗ ಯಾ ಪಂಡೆ ಪುತ್ತೂರು ಮೇಲ ನಿಕ್ಲು ಮಲ್ಪಲೆ ಯಾನು ಬೇತೆ ಮೇಲ ಮಲ್ಪೆ ಅಂದು ಕುಂಟಾರು ತಂತಿರ್ದಾರು ಬರ್ತದೆ ಆರ್ನ ಪರಿಚಯ ಅದು ಪುತ್ತೂರು ಜಾತ್ರೆ ತಾನಿ ಕುಂಟಾರು ಮೇಲ ಮಲ್ಪು ನಿಕ್ಕು ಬೋಡ್ತಾನೆ ವ್ಯವಸ್ಥೆ ಹಣ್ಣು ಮಲ್ಪೆ ಅರೆ ವ್ಯವಸ್ಥೆ ಪುತ್ತೂರು ಮೇಲ ವ್ಯವಸ್ಥೆ ಪೂರ ಭಾರಿ ಖುಷಿ ಇತ್ತು ಆಟಲ ಎಡ್ಡ ಒಂದಿತ್ತು ಮಾತ್ರ ಕಲಾವಿದರೆಲ್ಲ ಎಡ್ಡ ಇತ್ತು ಅಂಚ ಅಂದೇನು ಅಶೋಕ್ ಶೆಟ್ಟ್ನಾಗ್ಲಿ ಬುಡ್ದು ಏನು ಮಲ್ಪಣೆ ಅಂದು ನಿಘಂಟು ಮಲ್ತದೆ ನಾನು ಅಕಲ್ರ ಪಂಡೆ ನಿಕ್ಲ ಏನು ಪುತ್ತೂರು ಮಲ್ಪಲೆ ಏನು ಕುಂಟಾರು ಮಲ್ಪೆ ಮಲ್ತ ನಮ್ಮ ಮೆಕ್ಕಳು ಮೇಲೆ ಬುಡ್ದು ಪೋಯಿರು ಆ ಪುರ್ತುಡು ಇಂಕ ರಡ್ಡೆಲ್ಲ ಮಲ್ಪಡೋದು ಬರ್ತಂದು ಅಂಚ ಪುತ್ತೂರು ಮೇಲೆ 2ನೇ ವರ್ಷ ಒಂತೆ ತಿರುಗಾಟ ಅದು ಇಂಜಿ 4 ತಿಂಗಳು ತಿರುಗಾಟ ಅದು 5 ನಡಪಾಯಿರ ತೀರಿಂದ ಉಂತಾಂಡು ಕುಂಟಾರ ಮೇಲೂ ಮುಂದುವರಿಸೆ ಅವಾಗ ಶ್ರೀ ಬೇರೆ ಕಡಬದಾರು ಬರುತ್ತೇರು ಕುಂಟಾರ ಮೇಲೋಡು ಆಯ್ತು ಎಡ್ಡೆ ಹಾಸ್ಯಾಡು ಪುರ ಎಡ್ಡೆ ಪುದಾರ ಬರ್ತಂಡು ಇಂಕಲ ನಾಗರ ಪಂಚಮಿ ಎಂದು ನಾಗ ತಮ್ಮಿಲ ನನಪಿನ ಪ್ರಸಂಗ ಇತ್ತು ಐಟ್ ಸದಾ ಸಾಮಾನ್ಯ ಕಲಾವಿದರಲ್ಲ ಅವು ಭಾರಿ ಲಾಯಕದ ಪ್ರಸಂಗ ಕಲಾವಿದರೇನು ಭಾರಿ ಸಪೋರ್ಟ್ ಕಲಾಭಿಮಾನಿಗಳು ಭಾರಿ ನಾಗ ತಮ್ಮಿಲ ಅಂಜ ಮಾಂತನ ಆ ರೀತಿ ಅದರಾಗ ಕಲೆಕ್ಷನ್ದ ನೆಟ್ ಐನ್ಲ ಏನು ಉಂತಾಯ ಮೇಲೆ 2 ವರ್ಷದ ಮೇಲೆ ಬುಡ್ಚಿ ನನಗೆ ಅಂಚೆ ಅವೇರ್ದು ಬುಕ್ಕ ಏನು ಬುಕ್ಕ ತಲೆಕಲ ಮೇಲೆ ಮಲ್ತೆ 2017 ತಿಮ್ಮಣ್ಣೊಟ್ಟಿಗೆ ಅದು ತಿಮ್ಮಣ್ಣೆ ಬುಡ್ದು ಬೇರೆ ಕುರ್ದಿತ್ತೇರು ಮಲ್ಯನ ಕುರ್ದಿತ್ತೇರು ತಲೆಕಲ ಮೇಲೆ ಐದಕ್ಕೆ ಬುಡ್ಪದ ಅದನಾಗ ನಾಗರ ಶೆಟ್ರಲ್ಲಿ ಎತ್ತೇರು
ಹಾ. ಅವಾಗ ಏನಂತೆ ಸೋಷಲ್ ಅದು ಕೆಲಸ ಬಾರಿ ಬಲಿಷ್ಠ ಇರ್ತಾರೆ. ಹಾ. ಬಲ್ಲೆತ್ತೇರು ಮಲ್ಪ ಬಡ್ತಿನ ವ್ಯವಸ್ಥೆ ಪೂರಮ ಹಾ. ಅಂಚೆ ಪಾಡ್ದು ಟೆಂಟ್ ಮೇಲೆ ಅದೇನಿಲ್ಲ ಬರ್ಜಾಡು ತಳಕಲಂಗಿ ಬರ್ಜಾರಿ ಮಲ್ತಾರೆ. ಬಿದಾಡ್ ಬಾಂಡು ಅಂಚೆ ಹಿಡ್ದು ಬುಕ್ಕ ಇಟ್ಟು ಬೇರೆ ರಾಜ್ಯಕ್ಕೆ ರೀತಿ ಐನು ಮುಜೋರ್ಸೋಡು ಕೂಡ ಉಂತಾವಡು ಬಂದಿರು ಉಂತಾಯ ನಂದು ಅದಕ್ಕೆ ಮಂಗಳದೇವಿ ಮೇಲೆ ಶುರು ಅಂತೆ ನಾನು ಮಂಗಳದೇವಿ ಏತ್ ವರ್ಷ ಮಲ್ತಾರೆ? 4 ವರ್ಷ 4 ವರ್ಷ 5 ವರ್ಷ ಅಂಚ ಮಂಗಳದೇವಿ ಮೇಲೆಲ್ಲ ವಾರಿ ನೆಟ್ಟೆ ಅನ್ನು ಪಿದಾಡ್ತದೆ ಅಂಡ ಮೇಲ ಪಿದಾಡ ಖಾಲಿ ಕಾಸು ಯಾವುಜಿ ಕಲಾವಿದರನ್ನ ಬೆಂಬಲ ಬೋಡು ಎಡ್ಡೆ ಕಲಾವಿದರು ಬೋಡು ಅವತ್ತಂದೆ ಕ್ಷೇತ್ರದ ಪೂರ್ಣ ಬೆಂಬಲ ಇತ್ತನ ಕ್ಷೇತ್ರದ ಪೂರ್ಣ ಸಹಕಾರ ಇತ್ತಂಡ ಮಾತ್ರ ಮೇಲ ಮುಂದುವರಿಸ ಕಟೀಲ್ ಕ್ಷೇತ್ರಡು ಯಕ್ಷಗಾನ ನಮ್ಮನೆ ಬರ್ಪನೆ ಕಟೀಲ್ ದಪ್ಪಿಗೆ ಯಕ್ಷಗಾನ ಬಣ್ಪನ ಸೇವೆ ಅಂದ ನಿರ್ಣಯ ಅಂಚ ಆಯ್ನಿಟ್ಟ ಹತ್ರ ಅವ್ಳು ಓಡ್ತಿನ ಆತನ ಎತ್ತು ಕಾಲಂದಲ್ಲಿ ಯಕ್ಷಗಾನ ಅಂಚಿನ ಈ ಕ್ಷೇತ್ರಡ್ಲ ಯಕ್ಷಗಾನ ಪಣಪನವು ಸೇವೆ ಆದ ಬತ್ತಂಡ ನಿಗ್ಲಿ ಮಸ್ತ್ ಅವಕಾಶ ಅವಿತ್ತ ಕಟೀಲ್ ಮೇಲ ಅಂಡ ಕಟೀಲ್ ಮೇಲ ಬೋರ್ಡ್ ಏನೊಂದು ಗೋಪೇರು ಬೇತೆ ಮೇಲದಾಗ್ಲೇ ಆಟೋ ಎಂಕ್ಲ ಆಟ ಬೋರ್ಡ್ ಬೋರ್ಡ್ ವ್ಯತ್ಯಾಸ ಕೆಲವೊಂದು ಸಂಗತಿ ಆ ಕ್ಷೇತ್ರಡು ಸೇವಾ ಪಟ್ಟಿಲೆಡೆ ಯಕ್ಷಗಾನೊಳೊಂಜಿ ಪಾಡಂದಂಡ ಅವಳು ಪಾಡ್ತಾನೆ ಮಲ್ತನ ಅವಳ ದೇವಿ ಇಂದುಲ ದೇವಿ ಗೆಜ್ಜೆ ಸೇವೆನೆ ಪ್ರಾಧಾನ್ಯತೆ ಅಂತ ಪಾಡಿಯರ್ನಂದ ಯಕ್ಷಗಾನ ಬರು ಕೊರ್ರೆ ಸಾಧ್ಯತೆ ಉಂಡು ಅದೇ ಆ ರೀತಿ ಮಲ್ತೇರ ಸಪೋರ್ಟ್ ಮಲ್ತೇರದಲ್ಲ ಇದ್ದು ಆ ರೀತಿದೆಲ್ಲ ಸಪೋರ್ಟ್ ಇದ್ದಾನೆ ಅಲ್ಪ ಮಂಗಳದೇವಿ ಕ್ಷೇತ್ರದ್ದು ಇರೆಗ್ ಸಹಕಾರ ಅಲದಿಕೀಜಿ ನಾನು ರಿಕ್ವೆಸ್ಟ್ ಮಲ್ತೊಂಡು ಲೈಟಿಂಗ್ಸ್ ಕೊರ್ಲೆ ಅಥವಾ ದಾಯ್ತಲ್ಲೊಂಜಿ ವ್ಯವಸ್ಥೆ ಮಲ್ತು ಕೊರ್ಲೆ ದಾಲಜ್ಜಿಲ್ 25 ಆಟ ಕ್ಷೇತ್ರ ಬರ್ಪಣಂಜನೆ ಮಲ್ತು ಕೊರ್ಲೆ ವ್ಯವಸ್ಥೆ ಮಲ್ತು ಕೊರ್ಲೆ ಭತ್ತನಾಟವನ್ನು ಕೊರ್ಕಂದು ಅಂತೀರ ಭತ್ತನಾಟ ಮೇಲೋಗಿ ಬತ್ತೊಂದಿತ್ತನೆ ಮೇಲೋ ಆಟಕ್ಕೆ ಬಂದಿತ್ತು ಬೊಕ್ಕ ಓವು ಇತ್ತಲ್ಲ ಈ ಜಾತಿ ಬಿಡುದು ಓಪುಜಿ ಜಾತಿ ಬೇತೆ ಏರು ಈ 2022ನೇ ವರ್ಷ ಇಸ್ವಿ ಇತ್ತೆಲ ಜಾತಿದ ತುಳಿತ ಉಂಡು ಅನ್ಪರೆ ಉಂಡು ಖಂಡಿತ ಉಂಡು ಅಂಡ ಯಾನಿತ್ತ ಒಂಚೂರು ಮಾತೆ ವ್ಯವಸ್ಥೆ ಒಂಚೂರು ತೋಜಿನೇ ಇರ್ದ ಅದು ಎದುರು ಹೆಂಗೆ ತೋಜ ಪಿರಾವ್ರದ್ದು ಹೆಂಗೆ ಬಾರಿ ಇತ್ತೆಲ್ಲ ಉಂಡು ವ್ಯವಸ್ಥೆ ಅಂಚೆ ಅದು ಯಕ್ಷಗಾನದ ಬಗ್ಗೆ ಹೇಳಿ ಯಾನು 10 ಜನಕ್ಕೆ ಉಪಕಾರ ಆಪುಣಂಚಿನ ಆ ಸಾಧ್ಯ ಏನು ಹಿಡಿದು ನಲ್ಲ ಬಿಡ್ತುಜಿ ಒಂಜಿ 40 ಜನತ್ತ ಒಂಜಿ ಇಲ್ಲದ ವ್ಯವಸ್ಥೆ ಆಪುಂಡು ಆತ ಇಲ್ಲಿ ಬದುಕುಂದಿತ್ತಂಡ ಎಣ್ಣೆ ಇಲ್ಲೊಂಜಿ ಉಪವಾಸ ಪೂರ್ಣಲ ಹೆಂಗೆ ಸಂತೋಷ ನನ್ಪುನ ನೆಲೆಟ್ಟು ಈ ಈರ್ನ ಜೀವನಯಾನ ಯಕ್ಷಗಾನದ ಪಜ್ಜ ಬೇತೆ ಬೇತೆ ಮೇಲೊಡಿರೆಗಾಯಿನಂಚೆತ್ತನ ತುಳಿತ ವೇದನೆ ಬೇನೆ ಐತೊಟ್ಟಿಗೆ ಹಠ ಚದಿ ದುಂಬುಕೊನೋಡು ಬನ್ಪನಂಚೆತ್ತನ ವ್ಯವಸ್ಥೆ ನೆಟ್ಟೊಂಜಿ ಲಕ್ಕದ ಬರಡು 10 ಜನಕ್ಕೊಂಜಿ ಬದುಕಾಪಣ ನೆಟ್ಟು ಬರ್ತಾರೆ ಈರ್ನ ಜೀವನಯಾನಡು ಈರ್ನ ಸಹಧರ್ಮಿನಿ ಬತ್ತನೆಯಪ್ಪ ಯಜಮಾಂದಿ ಮದ್ಮೇನು ಯಜಮಾಂದಿ ಒಂಜಿ 40 ವರ್ಷದ ಅಂಜಿ 25 ವರ್ಷದ ಮದಿಮೆ ಆಯ್ತೆ ಅಂತ ಅಂಚ ಇಲ್ಲಲ್ದಾಗ್ಲ ಸಪೋರ್ಟ್ ಇಜ್ಜಿಲ್ಲ ಯಕ್ಷಗಾನ ಇಂಕ ಮೂಲದಾನೆ ಬತ್ತನ ಅಜ್ಜಿ ತೋಜ್ಪದು ಕೊರಿಯರು ಸೂಟ್ ಇಡ್ಬೋದು ಇಂಚನ ಪುರ ಅವೊಂಜಿ ಯಕ್ಷಗಾನ ಇಂಕ ಒರಿದು ಬರ್ತನೆ ಬೇತೆ ವಾ ಕಲೆಲ್ಲ ಇಂಕ್ಲ ತೂಪುನಂಚಿನ ಯೋಗ ಅಜ್ಜನ್ ಪಂಡ ಕ್ಷೇತ್ರದಂಜಿ ಉತ್ಸವ ಆಪಣಲ್ಲ ಅವು ದೂರ ಹೊಡೆದು ಸಭೆ ತೂಪನತ್ತಂದ ಆಯ್ತ ಉಲಾಯ್ದ ದೇವರನ್ನು ತೂಪನಂಚಿನ ಅವಕಾಶ ಅಂಚಂಜಿ ಹಠ ಆದಿತ್ತನು ಬೊಕ್ಕ ಮಾತ ಕ್ಷೇತ್ರ ಆಗ್ಲಿ ತಪ್ಪೋದು ಯಾನಿ ಏರಿಂದು ಗೊತ್ತಾನಟಲ್ಲ ಒಡೆ ಮುಟ್ಟಲ್ಲ ಅನ್ಕೋಪೆ ಗೊತ್ತಾಯಿ ಹಿಡ್ಕೋಪಾಯರ ಬಿಡು ಜೇರ ಅಂಚ ಇತ್ತ ದೇವರೆತ್ತದಿತ್ತೆ ಮಾತಾ ಜಾಗ ಎಲ್ಲ ತೂಬಂದನ ಜಾಗೇನೆ ಅನ್ಪ ಮಾತ್ರ ತೂದು ಮಲ್ಪಣ್ಣ ಕೆಲಸ ಪೂರ ಸಾಧಾರಣ ಮಂತ್ ಅಂಚಂದು ಗೊತ್ತಾಂತ ಈರು ಪೋಯರಂದಲ್ಲ ಈರಿಗೆ ವಾರಿ ಇತ್ತಿದಲ್ಲ ದೋಷವೇ ಇಜ್ಜಿ ಇನ್ನು ಈತ್ ಮಲ್ಲ ಜನ ಈತ್ ಜನನ ಒಂಜಿ ಯಕ್ಷಗಾನ ಅವಕಾಶ ಕೊರ್ಪನಂಚಿತ್ತೇನ ಆ ಮುಖೇನ ಒಂಜಿ ಆತ ಮೇಳ ನಡಪವನವರ ಮಿಟ್ಟ ಪೋತಾರೆ ಅಂಚಾನಿಟ್ಟ ಹತ್ರ ದೇವರಿಗೆ ಆ ಕ್ಷೇತ್ರದ ಶಕ್ತಿಲೆಗ್ ಜಾತಿ ಭೇದ ಇಜ್ಜಿ ಬಣ್ಪನ ಸ್ಪಷ್ಟ ಅರ್ಥ ಅಂಡೆ ಒಂಜಿ ವೇಳೆ ಅಂಚಮಿನಿ ಆತುಂಡು ಇರಿಗೆ ದಾದನೆ ಆತೋಡತ್ತ ದಾಲ ಆತಜ್ಜಿ ದಾಯಕಂಡ ದೇವರೇನು ಈತ ಇನಿವರೆ ಮುಟ್ಟು ಬಾರಿ ಪೊರ್ಲು ಉದ್ಯೋಗ ಕೊಡ್ತೇರು ಇರೆಗ್ ಏತು ಜೋಕುಲು ರಡ್ಡು ಜೋಕುಲು ದಾದ ಮಲ್ತೊಂದು ಅಕ್ಲೆ ಒರ್ತಿ ಜರ್ನಲಿಸಮ್ ಆತಂದು ಡಿಗ್ರಿ ಆತಂಡು ಒರ್ತಿ ಚಾನಲ್ ರುಲ್ಲಲು ಮುಲ್ಪ ಬ್ಯಾಂಗ್ಳೂರು ಇಂಚೆ ಹೋಗ್ಬೋದು ಓ ಚಾನಲ್ ಕುರಾಲ್ ಅಂದ ಮತ್ತೆ ಈರ್ನ ಯಜಮಾಂದಿನ ಪುದರೆ ಸುಮತಿನ್ ಈರ್ನ ಬದುಕಡಕ್ಲು ಪೂರ್ಣ ಸಹಕಾರಡು ಬರ್ತೇರು ಇತ್ತೆ ಈರು ಆರಂಭಡ್ ಈರು ಯಕ್ಷಗಾನಗೆ ಜತ್ತಿನ ವಿಷಯ ಪಂಡಲ್ ಮೇಳಗ ಬರ ಪೋಯರ್ ಈರು ಪ್ರಥಮ ಮೇಳ ಕಟ್ಟನ ಸಂದರ್ಭಡು ಈರೆಗ್ ಯಕ್ಷಗಾನದ ವ್ಯವಸ್ಥೆ ಪೂರ ವಾರೀತಿ ಇತ್ತಂಡು ಸಮಾಜ ಅವೆ ಕಾಸು ಕೊರಂಡ ಸೊತ್ತು ತಿಕ್ಕೊಂದಿತ್ತಂದು ಬಾಕಿ ತನಗೆ 10 ರೂಪಾಯಿಗೆ ತಿಕ್ಕೊಂಡೆ ಇಂಕ 15 ರೂಪಾಯಿಗೆ ಇಂಕ ತೆಪ್ಪಂದೆ ಮುಗಿತಿಜ್ಜಿ ಆ ರೀತಿದ ವ್ಯವಸ್ಥೆ ಇತ್ತಂದು ಚಾರ್ ಆಪದ ಇಪ್ಪದ ಪುರ ಟೆಂಟ್ ಮೇಲೆ ಸ್ಟಾರ್ಟ್ ಮಾಡ್ತದನೆ ಅದೇ ಒಕ್ಕ ಕೆಲವು ಚಾರ್ ಪುರ ಬಾಡಿಗೆ ಎತ್ತಂದು ಅಂಚ
ಮೇಲ ಮಲ್ಪಣಂಚಿನ ಪೊರ್ತುಡು ಲಾಸ್ಟ್ ಆನಾಗ ದಾಲಜ್ಜಂದು ಕಡೆಗೆ ಈ ಕೆಲಸದಾಗಲೂ ಪೂರ ಇಂಕ ಬಾರಿ ನೇಪಥ್ಯ ಕಲಾವಿದರು ಎಂಕ ಇನಿಕ್ಕಲ ನಕ್ಲೇನು ಗೌರವಿಸ ಒಂಜಿ ಜಾಗೆ ಇರ್ದು ಬುಕ್ಕೊಂಜಿ ಜಾಗೆಗೆ ವ್ಯವಸ್ಥಿತವಾದ ಮೇಲ ನಡಪಡೋದಂಡ ಅವು ಬೇಕ ಎತ್ತೋಡು ಆ ವ್ಯವಸ್ಥೆ ಬಯ್ಯನಾಗ ಮಾತ ಕರೆಕ್ಟ್ ಆನ ಮಾತ್ರ ಆ ಮೇಲದ ಬಗ್ಗೆ ಇಡು ದಿಪ್ನ ಪೂರ ಇಂಕ ಬಾರಿ ಸಹಕಾರ ಮಾಡ್ತಾರೆ ಬೆನ್ಪುನ ವರ್ಗದಾಗಲಿ ಅಂಚನೆ ಎನ್ನ ಒಟ್ಟಿಗೆತ್ತನಂಚಿನ ಕಲಾವಿದರು ಇಂಕ ಪೂರ ಸಹಕಾರ ಮಾಡ್ತಾರೆ ಇನ್ನು ಒಟ್ಟಿಗೆತ್ತಿನ ಕಲಾವಿದರು ಏರು ಪೂರ ಇರಿಗೆ ಸಹಕಾರ ಮಾಡ್ತಾರೆ ಇಂಕ ಒಂಜಿ ದಿನೇಶ್ ರೈ ಕಡಬ ಕಾಪುರ್ತುಡು ಬಂಗಾಡ್ಲತ್ತೇರು ಎಂಕ ಸಹಕಾರ ಮಾಡ್ತೇರು ಬೊಕ್ಕ ಅಶೋಕ್ ಶೆಟ್ರು ಸೀತಾರಾಮೇರು ಮಕ್ಕಳು ಪೂರ ಸಹಕಾರ ಮಾಡ್ತೇರು ಬೊಕ್ಕ ಬೊಕ್ಕ ಗಣೇಶ್ ಕುಂದಾರ್ ನಂದಿತ್ತು ಗಣೇಶ್ ಕುಂದಾರ್ ತಲಕಲ ಸುಂಕದಗಟ್ಟೆ ಮೇಲೆ ಆ ಜನಲ್ಲ ತೋಜ್ಪದು ಪ್ರಚಾರಕ್ಕೆ ಬರ್ಪಾರ ಕಾರಣ ಕುಂಟಾರ ಮೇಲ ಆನ್ಲೈನ್ಗೆ ಬೊಡ್ತಿನ ಸಹಕಾರ ಅಂಚ ಏನನಿ ಇತ್ತೆಲ್ಲ ನೆನಪುದಿನ್ನಂಚ ನಂಜಿ ಕಲಾವಿದೆ ಏರನಂದ ಅಂಜಿ ದಿನೇಶ್ ರೈ ಕಡಬ ಅವು ಇತ್ತೆಲ್ಲ ಬಾರಿ ಎಂಕ ಸಪೋರ್ಟ್ ಮಲ್ತೊಂದುಲ್ಲೇರು ದಿನೇಶ್ ರೈ ಕಡಬ ಆದಿಪ್ಪು ಅಶೋಕ್ ಶೆಟ್ಟಿ ಸರಪಾಡಿ ಆದಿಪ್ಪು ಅಕಲ್ ಹೃದಯ ವೈಶಾಲ್ಯತೆ ಇತ್ತಿನ ಅಕ್ಲಿಗ ಜಾತಿ ಮೇರೆ ನಮ್ಮ ತಾರನಾಥ್ ಬಲ್ಯ ಅಕುಲ್ಪುರ ಮಲ್ಲ ಒಂಜಿ ಸಮಾಜಗೂ ಆ ಯಕ್ಷಗಾನ ಲೋಕಗಳ ಮಲ್ಲ ಕೊಡುಗೆಂಡು ಈರೆಗೆ ಭಾರಿ ಪ್ರೀತಿಡಿ ಇನಿವರೆ ಮಟ್ಟ ನೆಂಪುದಿತ್ತಾರೆ ಅತ್ತೆ ಈರ್ನ ಜೀವನಡು ಈರು ಯಕ್ಷಗಾನದ ಯಕ್ಷಯಾನ ಬತ್ತಂಡೆ ಯಕ್ಷಯಾನಡು ಈರೆಗೆ ಒಂಜಿ ಮದಪ್ಪೆರೆ ಆವಂದಿನಂಚೆತ್ತಿನ ಒಂಜಿ ಕಷ್ಟದ ದಿನ ದುಃಖ ಮಲ್ತಿನಂಚೆತ್ತಿನ ದಿನವು ದುಃಖ ಮಲ್ತಿನ ದಿನವಂಡ ಇಂಕ ದಿನಲ ಸರಿಯಾದ ಲೆಕ್ಕಾಚಾರ ಅಲ್ತನ ದಿನಲ ಎನ್ನ ದುಃಖದ ದಿನ ಒಂಜಿದಾಯ್ತನ್ನ ಜಾತಿ ಅಸ್ಪೃಶ್ಯತೆ ಎಂಚಿನ ಬಾಕಿತನಾಗ್ಲಿ ತಿನ್ಪುಣ ಸುತ್ತ ಒಡೆಂಚಿನ ಅಲ್ಲ ಆಕ್ಲಿ ತಿನ್ಪುಣ ಆ ರೀತಿ ಗೌರವ ಹೊಡೆ ತಿನ್ಪೇರಿ ಎಂಕ್ಲೆಗೆ ಆ ಸೊತ್ತು ತಿನ್ಪುಣ ಸೊತ್ತು ಗೌರವ ಇತ್ತಲ್ಲ ಎಂಕ್ಲೆ ಗೌರವ ಹೊಡೆ ತಿನ್ಪುಣ ಅಂಚಿನ ಆ ವ್ಯವಸ್ಥೆಯಲ್ಲಿ ಅವು ಒಂಜಿ ಬೇಜಾರಾಪುಂಡು ಅಂಟು ಯಕ್ಷಗಾನ ಪ್ರತಿ ಒಂಜಿ ಅಟ್ಲ ನಂದು ಬುಕ್ಕದಾಯ್ತಲ್ಲ ಮಾತಾರಲ್ಲ ಒಂಜಿ ಅಪ್ಪೆ ಅಮ್ಮೆ ಏರು ನಾನು ಅವು ಎನ್ನ ಜೀವನ ಇನಿ ಮುಟ್ಟಲ್ಲ ತೂಯಿನ ನೆನಪು ಇಚ್ಚಿ ಅವು ಒಂಜಿ ಬಾರಿ ದುಃಖನೇ ಕೊರಗ ತಣ್ಣಿಯ ಬಣಪನಂಚಿತ್ತಿನ ಕೊರಗ ಸಮುದಾಯದ ವ್ಯಕ್ತಿ ಬಾಲೆ ಶಕ್ತಿ ಆತನಿತ್ತೆ ಆ ಬಾಲೆಗಳ ಅಪ್ಪೆಮ್ಮನ ಗುರ್ತಚ್ಚಿ ಈರ್ನಂಚಿತ್ತನ ಎಸ್ಸೇ ವರ್ಕಾಡೆಗಳ ಅಪ್ಪೆಮ್ಮನ ಮೋನೆ ತೂಪನಂಚಿತ್ತಿನ ಒಂಜಿ ಯೋಗ ತಿಕ್ಕದು ಪುಣ್ಯೋಗ ಅಜ್ಜಿರೇನು ಸಾಂಕದು ಮಲ್ಲ ಮಲ್ತದು ಇನ್ನು ಸಮಾಜಕ್ಕೆ ಮಲ್ಲ ಕೊಡುಗೆ ಆಪನಲ್ಕೆ ಏನು ಕೊಡ್ತೇವೆ ನಮ್ಮ ಹಣೆಟ್ಟು ಬರತನವೇ ನಡಪು ನತೆ ಎಸ್ಸೇ ವರ್ಕಾಡ್ರೆ ಅತೆ ಈರ್ನ ಜೀವನಡು ಒಂಜಿ ಆತ ಸಂತೋಷ ಪಡಿತಾನೆ ಒಂಜಿ ಖುಷಿ ಕೊಡ್ತಾನೆ ಒಂಜಿ ಯಕ್ಷಗಾನದ ಲೋಕ ನೆಮ್ಮದಿ ತಕ್ಷಣ ಖುಷಿ ಪಡೆಪಣ್ಣ ಮೇಲದಡೆ ಬತ್ತದನಾಗ ಮಾತಾ ಕಲಾವಿದರಲ್ಲಿ ಒಟ್ಟಿಗೆ ಒಂಜಿ ಕುಟುಂಬದ ಒಂಜಿ ಆರಾಧನಾ ಸ್ಥಳಟ್ಟು ಒಂಜಿ ಎಂದು ತಿಕ್ಕೊಂಡು ಅಂಚನೆ ಯಕ್ಷಗಾನದ ಅಡೆ ಬತ್ತಂಡ ಎಂಕಲೊಂಜಿ ಕುಟುಂಬದ ಒಂಜಿ ಆರಾಧನಾದ ಜಾಗದ ಆ ನೆನಪು ಬತ್ತೊಂದಿತ್ತು ದಾಲೆಜ್ಜಿಲ್ಲ ಎದುರಿಡ್ದಾವಡೆ ಪಿರಾಡ್ದಾಡ ದನಿಕಲು ಬತ್ತಿರ ಒಂಜಿ ಆ ಮರ್ಯಾದೆ ಅವ ಎಂಕೆ ಸಮುದಾಯದ ಗೌರವ ಇಜ್ಜಿಲ್ಲ ಅಲ್ಪ ಬತ್ತದ ಯಕ್ಷಗಾನದ ಎಂಗೆ ಗೌರವ ಅಧಿಕದಂಡು ಕಲಾವಿದರ ಗೌರವ ಅಂತೇಳಿ ಇನಿಕ್ಕಲಾನ ಯಕ್ಷಗಾನ ಬುಡಣ್ಣದಾಯ್ತನ್ನ ಅಂಚಿನ ವ್ಯವಸ್ಥೆ ಎಂಕ ನನ್ನ ಮನಪೇರ ಆಪಿಸಿ ಯಕ್ಷಗಾನ ಅಡತ್ತಂದೆ ಅಂಚ ಏನು ನಲ್ಲ ಮುಂದುವರಿಸೋಡು ಅಥವಾ ತೆಂಕು ತಿಟ್ಟುಡು ನಲ್ಲ ಒಂಜಿ ಏತ ಮೇಲೊಳಿತ್ತಿನ ದುಂಬು ಡೇರೆ ಮೇಲ ಅದು ನನಲ್ಲೊಂಜಿ ಎಡ್ಡೆ ಮೇಲ ನನಲ ಮಲ್ಪಡು ನನ್ಪುನ ಉತ್ಕಟವಾಯಿನಂಚಿನ ಬಯಕೆ ಎಂಕಿತ್ತೆಲ್ಲ ಉಂಡು ಈರು ನನಲ ಒಂಜಿ ಉತ್ಕೃಷ್ಟವಾಯಿನಂಚಿತ್ತನ ಟೆಂಟ್ ಮೇಲೆ ಮಲ್ಪೊಡು ಪನ್ಪನಂಚಿತ್ತನ ಆಶೆ ಉಂಡು ಒಂದು ಸಾಧ್ಯನ ನನ್ನ ದುಂಬುದ ಈ ಕಾಂಪಿಟಿಷನ್ ಯುಗ ಬನ್ಪೆ ಸ್ಪರ್ಧಾತ್ಮಕ ಯುಗ ಒಂದು ಸಾಧ್ಯನಾ ಅದು ಸಾಧ್ಯ ಕಲಾವಿದರು ಮನಸ್ಸು ಮಲ್ತಂದ ಬೊಕೊಂಜಿ ಕ್ಷೇತ್ರದಕ್ಲ ಸಹಕಾರ ಇತ್ತಂದ ಉದಾಹರಣೆಗೆ ಪಟ್ಲದರ ಮೇಲ ಮಲ್ತೇರು ಕ್ಷೇತ್ರದ ಸಹಾಯ ಬತ್ತಂಡೆ ಮಾತಾರಿದ್ದಲ್ಲ ವ್ಯವಸ್ಥೆ ಬತ್ತಂಡೆ ಅಂಚನೆ ಮಲ್ತಂದಂಡ ಯಾನ್ಲ ಮಲ್ಪೆ ನನ್ಪುಣಂಗೆ ಒಂಜಿ ಕ್ಷೇತ್ರ ಸಹಕಾರ ಕೊರಂಡ ಯಕ್ಷಗಾನ ಅಭಿಮಾನುల ಸಹಕಾರ ಕೊರಂಡ ಖಂಡಿತವಾದ್ಲ ಮಲ್ಪೆ ಪಣ್ಪನ ಚಿತ್ತನ ಆತ್ಮಸ್ಥೈರ್ಯ ಈರೆಗೊಂಡ ಜಾತಿದ ಒಂಜಿ ಬೇಲಿನ ಕರ್ತ ದಕ್ಕದೆ ಮನುಷ್ಯತ್ವ ಪಣಪನಂಚಿತ್ತಿನ ಒಂಜಿ ಮಲ್ಲ ನಿಪ್ಪುಡಿರಿಯ ಕೊರಿಯರ್ನಂಡ ಖಂಡಿತ ಮಲ್ಪದ ಖಂಡಿತ ಈರೆಡ್ದು ಆಪುಂಡು ಎನರ್ದಿಯತ್ತು ಸಾಧ್ಯತೆ ಉಂಡು ಈರ್ನ ಪಿರಿಯಡ್ ಏನು ಖಂಡಿತ ಈರೆಗೆ ಬೇರಿತಾಂಗ್ ಕೊರಪನ ಕೆಲಸ ಮಲ್ಪದ ಆಯ್ ಬಂಡ ಈರ್ನ ಈ ಸರ್ತಿದ ಮೇಳ ಆರಂಭ ಆಪನ ಸಂದರ್ಭಡು ಯಾನ್ಲ ಒಂಜಿ ಪಾತ್ರ ಮಲ್ತದೆ ಬಂಡ್ರೆ ಇಂಗೆ ಬಾರಿ ಸಂತೋಷ ಆಪುಂಡು ಅವಲ ಕೃಷ್ಣನ ಪಾತ್ರನೇ ಯಾನು ಐಟ್ ಮಲ್ತದಿತ್ತೆ ಬಂಡ್ರೆ ಎಂಗೆ ಬಾರಿ ಪೆರ್ಮೆ ಆಪುಂಡು ವರ್ಕಾಡಿರೆ ಈರೆಗೆ ಈತ ಕಷ್ಟೋಡು ಬರ್ತಾರೆ ಮಾತಿರ್ಲ ಕೈ ಬುಡ್ನ ಈಗ ದೇವರೇ ಗತಿ ಇಂದ ಬಂಡ್ಪನ ಒಂಜಿ ಪರಂಪರೆ ಉಂಟು ನಮಕ್ ದಾಲಜ್ಜಿನ ಸರಕಾರ ಗತಿ ಇಪ್ಪುಂಡು ಸರಕಾರದ ಮರ್ಗಿಳ್ಳಿರೋ ದಾದ ಸಹಕಾರ ಸರಕಾರದ್ದು ದಾಲ ಸಹಕಾರ ಬತ್ತೀಚಿ ಡಮ್ಟಾಲಜ್ಜಿ ಯಾನು ಬೇತೆಂಜದನ ಇರ್ನ ಯಕ್ಷಗಾಯಿ ಯಾನ ಸಾಧಾರಣ 30 ವರ್ಷ ಕರೀಜ
30 ವರ್ಷ ಕರಿಂದು ಅದೇ ಈರ್ನ ಯತ್ನ ಇಸಬಿಡಿಯರ ಆರಂಭ ಮಲ್ತೀನಿ ಯಕ್ಷಗಾನ ಏನು 86 85 86 ಅಂತ ಅದೇ ಅವಾಗ ಈ 30 ವರ್ಷದ ಯಕ್ಷಗಾನುಡ್ಲ ಈರಿಗೆ ಸರಕಾರದ ಮಟ್ಟಿಗೆ ಈರು ಪ್ರಯತ್ನ ಪೋತು ಜರತ್ತ ತಿಕ್ಕದಿಜ ಸರಕಾರದ ಮಟ್ಟಿಗೆ ಏನು ಪೋಂಡಲ ಎಂಕು ತಿಕ್ಕುನಾತಿ ವ್ಯವಸ್ಥೆ ನಡ ಇಜ್ಜಿನ ಬಣ್ಣ ಬೇತೆ ಬೇತೆ ಮೇಲುಂಡು ಹಿರಿಯ ಕಲಾವಿದರು ಉಳ್ಳರು ಬೇತೆ ಜಾತಿದ ಏತ ಕಲಾವಿದರು ಉಳ್ಳರು ಎಂಕ್ಲನ ಅಪ್ಲಿಕೇಶನ್ ಕೊರಂಡಲ್ಲ ಅಪ್ಲಿಕೇಶನ್ ಎತ್ತು ನಡೆಯುತ್ತು ಎತ್ತಲ್ಲ ತಿಕ್ಕುನ ಯಾನು ಎಸೆಯವರು ಕಟ್ಟಿದೆ ಬಂದ್ಬನೆ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದಟ್ಟು ಯಕ್ಷಗಾನ ಉಂಡು ಯಕ್ಷರಂಗ ಉಂಡು ಮುಡ್ಲಪಾಯ ಉಂಡು ಬೇತೆ ಬೇತೆ ವಿಭಾಗಗಳುಂಡು ಅವಾಗ ಈ ಮರ್ಗಿಲ್ಡ್ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡಗೊಂದೇ ಮೀಸಲಾಯಿನಂಚಿತ್ತ ನಿಧಿ ಉಪ್ಪುಂಡು ಈ ಮರ್ಗಿಲ್ಡ್ದಾಲ ಪ್ರಯತ್ನ ಮಲ್ತನಂಚಿತ್ತನ ಮಂತೇನೆ ಯಕ್ಷಗಾನ ಅಕಾಡೆಮಿ ದಕ್ಲೇನು ಪೂರ ಪತ್ತದು ಯಕ್ಷಗಾನ ಅಕಾಡೆಮಿಡ್ ಒಂಜಿ ಮೆಂಬರ್ ಮಲ್ಪಲೇನು ಬಂಡೆ ಬೇತೆದಾಲ ಇಂಕು ಪೊಡ್ಚಿ ಆತನ ಒಂಜಿ ಯಕ್ಷಗಾನದ ಕೇರಳ ಕಡಿನಾಡು ಯಕ್ಷಗಾನದ ಗಂಧಗಾಲಿ ಜನ್ನಕ್ಲ ಇಟ್ಟು ಪೂರ ಉಳ್ಳೇರು ಏನೋ ಒಂಜಿ ಪನೀತ ಯಕ್ಷಗಾನ ಗೊತ್ತಿತ್ತು ಏನೆಲ್ಲ ಸೇರ್ಸಲ್ಲ ಅವು ಆಯ್ಚಿ ಅವು ರಾಜ್ಯಕ್ಕೆ ಯಕ್ಷಗಾನದ ಅಕಾಡೆಮಿ ಅಂಡೆ ಅಂಚೆ ಬಾರಿ ಬಂಗಾಂಡ ಇದಕ್ಕೆ ಯಕ್ಷಗಾನ ಅಕಾಡೆಮಿಡ್ಲ ಅವಕಾಶ ತಿಕ್ಕಿಜಿ ಇತ್ತೆ ಮಸ್ತ್ ಕ್ಷೇತ್ರಗಳು ತುಳುನಾಡದ ಮಸ್ತ್ ಕ್ಷೇತ್ರಗಳು ಮಂಗಳದೇವಿ ಸೇರಿದೆ ಅವು ಎಂಡೋಮೆಂಟ್ ಕ್ಷೇತ್ರ ಎಂಡೋಮೆಂಟ್ ಕ್ಷೇತ್ರಡು ಸರ್ಕಾರ ಸವಲತ್ತು ಕೊರಡತ್ತೀರಿ ಗೈಟ್ದಾಲ ಏನು ರಿಕ್ವೆಸ್ಟ್ ಮಾಡ್ತೆ ಹಾಂ ಕೋಟದಾರನ ನೆಟ್ಟು 5 ಲಕ್ಷ ರೂಪಾಯಿ ನಿಕ್ಕಿದೆ 70 ರೂಪಾಯಿ ಅಂದಾರು ಅವರ ಅಶೋಕ್ ಶೆಟ್ರು ಎಂಕ್ಲ ಮಾತ ಮೇಲೆ ದಕ್ಲಬೋದು ರಿಕ್ವೆಸ್ಟ್ ಕೊರ್ದಾನಾಗ 5 ಲಕ್ಷ ರೂಪಾಯಿ ಸ್ಯಾಂಕ್ಷನ್ ಮಲ್ಪೆಂದು ಎದುರು ಬರೆಯಿರಿ ಐವ್ರದ್ದು ಬುಕ್ಕ ಕ್ಷೇತ್ರ ಕಡಪುಡುವೆ ಅಂಡೇರಿ ಎಂಕ್ಲ ಏನು ಕಾತೊಂದಿತ್ತೆ ಅಪ್ಪ ಕ್ಷೇತ್ರ ಅಡ್ಲ ಬಂದು ಎಂಜಿ ವ್ಯವಸ್ಥೆ ಆಪುಂಡು ನಾನು ಭಾರಿ ಸಂತೋಷದ ವಿಷಯ ಅಕ್ಲಿ ಬಂದಿರ 9 ಕ್ಷೇತ್ರಕ್ಕೆ ಬರು ಕ್ಷೇತ್ರ ಬತ್ತದನಾಗ ಅವು ಮಾತ ಕೊರಿಯರ ಆಪಜಿ ಅಂತ ಬಂದಿರು ಆನ್ಲೈತೆ ಎತ್ತಲ್ಲ ಬರ್ಪಣ ಬರುವ ತಂದೊಂಜಿ ನಿಘಂಟಿತ್ತು ಅವಳ ಬೈಚಿ ಆಯ್ತು ಅಂಚೆ ಈರು ಮಾತ ರೀತಿಲ್ಲ ಪ್ರಯತ್ನ ಮಲ್ತಾರೆ ಎಸ್ ಎ ವರ್ಕಾಡ್ರೆ ನಮಕ್ ಕಷ್ಟ ಸುಖ ಜೀವನಡು ಇತ್ತು ನಾವು ಅವೇನು ಸಾಧಿಸದವೇನು ದಾಂಟದ ಬರ್ಪ ನಾವು ಇನ್ನ ಒಂಜಿ ಮಲ್ಲ ತಾಕತ್ ದೇವೇರಿ ಇಡೆಬರೆ ಮುಟ್ಟೋ ಈರು ಮಲ್ತಾರೆ ನನ್ನ ತುಂಬದ ದಿನಕ್ಲೇಡೆ ಒಂಜಿ ಉತ್ಕೃಷ್ಟವಾಯಿನಂಚೆತ್ತನ ಮೇಲೆ ಕಟ್ಟೋಡು ಪನ್ಪನಂಚೆತ್ತನ ಆಸೆಲ ಇರಡುಂಡು ಖಂಡಿತವಾದ್ಲ ಆ ಒಂಜಿ ವ್ಯವಸ್ಥೆ ಯಶಸ್ಸಾವಡು ಪ್ರಸ್ತುತ ಕಾಲಘಟ್ಟಡು ಇನ್ನ ಈ ಯಕ್ಷಗಾನದ ಬೆಳವಣಿಗೆ ಯಕ್ಷಗಾನದ ಪರಿಸ್ಥಿತಿ ಎಂಚುಂಡು ಪ್ರಸ್ತುತ ಕಾಲಘಟ್ಟ ಯಕ್ಷಗಾನದ ಪರಿಸ್ಥಿತಿ ಉನ್ನದೆ ಯಕ್ಷಗಾನ ಇತ್ತೆ ಕಲೆಕ್ಕೆ ಜಾತಿ ಭೇದ ಅಜ್ಜಿ ಒಂಜಿ ಏರು ಮಲ್ಪಲ್ಲ ಅಂದು ಅವು ಭಾಷಣಡು ಮಾತ್ರ ಯಕ್ಷಗಾನ ಕಲೆ ಒಂಜಿ ಐತದ ಉತ್ತೈತಲು ಪುರಂಡೆ ಅಂಡ ಯಕ್ಷಗಾನ ಮಲ್ಪುಣಂಚಿನ ಜನ ಏರು ನಂಡು ತೂದು ವ್ಯತ್ಯಾಸ ಉಂಡು ಯಕ್ಷಗಾನಕ್ಕೆ ಸಪೋರ್ಟ್ ಇಜ್ಜಿಂದತ್ತು ಅಂಡ ಐಟಿತ ಯಾನೊಂಜಿ ಯಕ್ಷಗಾನ ಮೇಲ ಅಂತ ನಾವು ಐತಪ್ಪಣ ಯಕ್ಷಗಾನ ಮೇಲ ಇತ ಎಂಕ್ ಕಟೀಲ್ ಮೇಲದ ನೆಕ್ಕಿ ರಿಕ್ವೆಸ್ಟ್ ಕೊರ್ತೇನೆ ಒಂಜಿ ಮೇಲೆ ಎಂಕು ಕೊರಡು ನಂಡದು ಅಂಚೆ ಕೊರದಂದ ಎಂಕು ಒಲ ತಿಕ್ಕಂಡಲ್ಲ ಅವು ಐತಪ್ಪಣ ಕಟೀಲ್ ಮೇಲ ತಂದೆ ಕಟೀಲ್ ಮೇಲ ಅಂದು ಬರಾಯರು ಆ ಆಡೆಮುಟ್ಟ ಜನಕುಲ್ದ ಓಡೆಮುಟ್ಟ ಉಂಡು ಯಕ್ಷಗಾನಗ ಒಂಜಿ ಪಾಪದಾಗ್ಲ ಮಲ್ತಂಡ ಸಹಕಾರ ತಿಕ್ಕೊಂಡು ಎಂಕ್ ಬಂಗ್ ಅಲ್ಲ ಹಠಕ್ಕೂ ಬಡದು ಎಂಕ್ ಯಕ್ಷಗಾನಡೆ ತಿಕ್ಕಿಜಿಲ್ಲ ಬೇತೆ ಉದ್ಯೋಗ ಇಂಡಿವಿಜುವಲ್ ಅದು ಕಾಂಟ್ರಾಕ್ಟ್ ಕೆಲಸ ಪೂರ ಮನ್ಪೆ ಐಟ್ ಎಂಕ್ ಪ್ರತಿ ಒಂಜಿ ಕೆಲಸಡ್ಲ ಲಾಭ ದಿಕ್ಕೊಂಡು ಅವ ಯಾನೇನಿನ ಅಂಡ ಇಂದು ಯಕ್ಷಗಾನಡು ಯಾನ್ ಈತಿ ಸೇವೆ ಮಲ್ತನೆಗೆ ಇಂದು ಎಂಕ್ ಯಕ್ಷಗಾನದ ಮಾತು ಎಂಕ್ ಕೊರನಂಚಿನ ಪ್ರಸಾದ ನಂಡದು ಆ ಕಾಸನೆ ಯಕ್ಷಗಾನಕ್ಕೆ ಉಪಯೋಗ ಮಲ್ಪೆ ಈ ಯಕ್ಷಗಾನ ಕ್ಷೇತ್ರ ತಂದೆ ಸಮಾಜಗೂ ಮಸ್ತ್ ದಲಿತರ ನಕ್ಲೆಗೆ ಇಲ್ಲು ಕಟ್ಟದು ಕೊರಪನಲ್ಪ ಆಕಲನ ಬದುಕದ ಬಲಿಷ್ಠತೆಗೆ ಸಹಕಾರ ಮಲ್ದಾರ ಪಣಪನ ಕೇಳಿದೆ ಆ ರೀತಿ ಮಲ್ತೊಂದುಳ್ಳಾರ ಹೌದೇ ಒಂಜಿ ಇಲ್ಲಿತ್ತೆ ಬೆನಿಫಿಷರಿಗೆ ಒಂಜಿ ಸ್ಯಾಂಕ್ಷನ್ ಆದನಾಗ ಆಕಲು ಫೌಂಡೇಶನ್ ಪಾಡ್ದವಡು ಕಾಸು ದಿಕ್ಕೋಡ ಫೌಂಡೇಶನ್ ಪಾಡ್ಯಾರ ದಲಿತರೆಡೆ ಪೋಯಿ ಆಕಲಿಗೆ ಒಂಜಿ ದಿನೋ ಕರಿಪುಣವೇ ವ್ಯವಸ್ಥೆ ಪೋಯಿ ಅಂಚೆ ಕೆಲವು ದಕ್ಲ ಮಾತ ಪಂಡ ದಿಪ್ಪೆ ಸಂಬಂಧ ದಕ್ಲವಡು ಅಥವಾ ಬಯತೆ ಜಾತಿ ದಕ್ಲವಡು ದಲಿತರನೇಟ್ ಯಾನ್ ಮಲ್ಪೋಲಿ ವ್ಯವಸ್ಥೆ ಈಗಲ ಇಜ್ಜಿನ ಇಲ್ಲು ಸ್ಯಾಂಕ್ಷನ್ ಆವಡು ಅದನ್ನ ಆಕಲಿ ಬತ್ತು ಪನ್ಪೇರು ಹಿಂಗೊಂಜಿ ಕಟ್ಟದು ಕೊರ್ಲೇನು ಅಪ್ಪ ಇಟ್ಟು ಇಲ್ಲೋ ಕೇಳ್ದ ಕಾಸದ ಆಡೆ ಮುಟ್ಟದಲ್ಲ ಪಾತ್ರೋಳು ಸತ ಇಟ್ಟುವರಿನ ಬೈಸೇಡು ಯಾನಿದೆತ್ತು ಕೊರಪೆ ಅಂತ ಅಂಚೆ ಫೌಂಡೇಶನ್ ಆದನಾಗ ಅಕ್ಲೆ ಅಕೌಂಟು ಅಮೌಂಟ್ ಬರ್ಕೊಂಡು ಐನು ಎಂಕಿದೆತ್ತು ಪ್ರಾಮಾಣಿಕತೆ ಇಟ್ಟು ಕೊರಪೇರು ಒಂಜಿ 2 ಜನ ಒಂಚೂರು ಅಂತೆ ಆನ್ಲೈನ್ ಸಂತೋಷ ಒಂದು ಎಂಕ್ ಲಾಭ ಇಜ್ಜಿಲ್ಲ ಅಕ್ಲೆಗೆ ಒಂಜಿ ಇಲ್ಲು ಲಾಭ ಪುಂಡತೆ ಯಕ್ಷಗಾನದ ಈ ಜಗತ್ತದೊಳೈ ಅಧಭೇದದ ಅಂತ ನಂಚೆತ್ತನ ರಂಗಕಲೆಗೆ ಜಾತಿ ಭೇದಜ್ಜಿ ನನ್ನ ದುಂಬು ಈರು ಸಮಾಜಕ್ಕೆ ಈ ವಿಭಾಗಡು ದಾದ ಬಣ್ಪಾರ ಕಟ್ಟ ಕಡೆ ತಪಾತ ಯಕ್ಷಗಾನದ ಬಗೆಟ್ ಸಮಾಜಗ ನನ್ನ ಯುವ ಪೀಳಿಗೆ ಎಂಚೆಪ್ಪೊಡು ಅತ್ತನ ಯಕ್ಷಗಾನ ವಾ ರೀತಿ ನಡಪೊಡು ಅದು ಯಕ್ಷಗಾನ ನಡಪೇರ ಭಾರಿ ಸುಲಭ ಉಂಡು ಒಂಜಿ ಜಾತೀಯತೆ ನಂಜಿನ ಬಿಡೋಡು ಯಕ್ಷಗಾನ ನನ್ಪಣ ಆ ಭಯಭಕ್ತಿ ಇತ್ತದು ಪ್ರೇಕ್ಷಕ ವರ್ಗ ದಕ್ಲನ ಸಹಕಾರ ತಿಕ್ಕೊಡಂಡ ಎಡ್ಡೆಡ್ಡೆ ಪ್ರಸಂಗಗಳು ಪಾಡೋಡು ಎಡ್ಡೆಡ್ಡೆ ಕಲಾವಿದರನ್ನು ಪಾಡೋಡು ಬೊಕ್ಕ ಆಯ್ಕೆ ಬೋಡಿತ ನಂಜಿನ ಕೆಲಸದಾಗ್ಲೆಲ್ಲ ಪೂರ ಪಾಡ್ದು ಬೊಕ್ಕ ಒಂಜಿ ಪ್ರಚಾರ ಕ್ಷೇತ್ರದ ಅಂದ ಎಡ್ಡೆ ಕ್ಷೇತ್ರದ ಮೇಲಪಿದಂಡಲ್ಲ ಆ ಕ್ಷೇತ್ರದ ಸರಿಯಾಗಿ ನಂಚಿನ ಸಹಕಾರ ತಿಕ್ಕನ ಮಾತ್ರ
ಎಂಚಿನ ಪ್ರಸಂಗ ಏರು ಏತೆಡ್ಡೆ ಕಲಾವಿದರು ಪಡ್ನಲ್ಲ ಕ್ಷೇತ್ರದೊಂಜಿ ಬೆಂಬಲ ಬೋಡಿ ಅಂದ್ರೆ ಪೊರ್ಲು ಮಲ್ಪರು ಈ ರೀತಿಗೆ ನನ್ನ ಚಿತ್ತನ ಪ್ರಶಸ್ತಿಲು ಎಂಕ್ ಇಡೆ ಮುಟ್ಟಲವ ರೀತಿದಲ್ಲ ಪ್ರಶಸ್ತಿ ಆವಡೆ ಈ ಸರ್ತಿ ಮಾಧ್ಯಮದ ಮುಖೇನ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಹಿರಿಯ ಕಡಾಖಂಡಿತವ ತಿಕ್ಕೊಡು ಇರ್ನಿತ್ಯ ಪ್ರಾಯತ್ 56 ಮುಟ್ಟ ಅದೇ 56ವರೆ ಮುಟ್ಟ ಬರ್ತಂಡು ಖಂಡಿತವಾದ್ಲ ಈರು ಮಲ್ತನ ಚಿತ್ತನ ಈ ಸಂಕಷ್ಟದ ಬದುಕಡ್ಲ ಯಕ್ಷಗಾನ ಕ್ಷೇತ್ರ ಕೊಡ್ನ ಚಿತ್ತನ ಕೊಡುಗೆ ಒಂಜಾತು ಶೋಷಿತ ಸಮುದಾಯನ ರಂಗಕಲೆಗಳಿಗೆ ಅತ್ತನ ಆಧ್ಯಾತ್ಮದ ಲೋಕಂತನ ಚಿತ್ತನ ವ್ಯವಸ್ಥೆಗೆ ಕರ್ನಾಟಕ ಸರ್ಕಾರ ಗುರುತಿಸವಡು ಜಿಲ್ಲಾಡಳಿತ ಗುರುತಿಸವಡು ಇರಗಿನಿ ಪ್ರಪ್ರಥಮವಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಈ ಒಂಜಿ ದಾಖಲೀಕರಣ ಯೋಜನೆ ಸರ್ಕಾರದ ಮಟ್ಟದ ಗುರುತಿಸವೊಂದುಂಡು ಪನ್ಪುನ ಕೀರ್ದಾದ ಪನ್ಪರೆ ತುಳು ಅಕಾಡೆಮಿದ ಬಗ್ಗೆ ಅವೇ ಮನಸ್ಸಿಗೆ ಇರು ಪಣ್ಣಗೆ ಎಂಕ್ ಭಾರಿ ಸಂತೋಷ ಅವನುಂಡು ಅಂಡ ನನ್ನ ದುಂಬುಗು ತಿಕ್ಕನ ನಂದತ್ತು ಆಂಡ ಇತ್ತು ತಿಕ್ಕೊಂಡು ನನ್ನ ಪುಣಂಜಿ ಭರವಸೆ ಬಂಡರದೆ ಸಮಾಧಾನ ಒಂದು ರಾಜ್ಯದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಇರೇ ಗೌರವ ಒಂದು ಕೊರ್ಪನ ಈ ಗೌರವದ ಬಗೆಟ್ಟು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದಾದ ಬಂದ್ಪರೆ ಅವೇ ಇದಮಟ್ಟ ಏತ ಜನಕ್ಕೂ ಕೊರ್ದಿಪ್ಪಾರ ಅಂಡ ಎನ್ನಂಚಿನೊಂಜಿ ಪಾಪದ ಬುಡಕಟ್ಟದ ಒಂಜಿ ಐಕ್ಯ ಮಂತದ ಕೊರಿಯಾರ ನಂಡ ಏತ ಶಿಲ್ಪಿನಕ್ಲು ಉಳ್ಳೇರು ಐನು ಒಂಜಿ ಕಲ್ಲಿಗೆ ಆಕಾರ ಬರಡಂಡ ಐನು ಚಿತ್ರೀಕರಣ ಮನ್ಪೋಡು ಅಂಚನೆ ಒಂಜಿ ಚಿತ್ರೀಕರಣ ಮಂತದೆ ತೋಜ್ಪಾಯಿನಿಗೆ ಎನ್ನ ಹೃದಯಪೂರ್ವಕವಾದ ಧನ್ಯವಾದ ಯಾನು ಉಸಿರಿ ಇತ್ತು ನಡೆ ಮುಟ್ಟ ತುಳು ಅಕಾಡೆಮಿ ನೇನು ಮದಪ್ಪ ನೇನು ಇಪ್ಪ ನಾನು ಪಡಂಜಿ ಸಂತೋಷದ ಪಾತ್ರ ಭಾರಿ ಸಂತೋಷ ಅಂಡ್ ಎಸ್ ವರ್ಕಾಡ್ರೆ ಸಮಸ್ತ ವೀಕ್ಷಕ ಬಂಧುಳ್ನ ಬತ್ತಿರ್ದು ಸಮಾಜಡಿಪ್ಪು ನಂಚಿತ್ತನ ಇತ್ತೆಲ್ಲ ಈ ಕಲುಷಿತವಾದ ನಂಚಿತ್ತನ ಸ್ಥಿತಿ ಇರು ಭಾರಿ ಪೊರ್ಲು ಏನು ಬುಡುಪಾದ ತೆರಿಪಾಯರು ಆಂಡ ಸಾಮಾಜಿಕ ತುಳಿತ ಪಣಪನವು ನಂಕು ಅವು ಅಡೆತಡೆತ್ತ ಅವೇನು ಮೆಟ್ಟದು ನಂಗೆ ಸಾಧಿಸ ತೋಜಾವಲಿ ಪಣಪನವೇನು ಈರವೇನು ತೊಜ್ಪಾದ ಕೊಡ್ತಾರೆ ಖಂಡಿತವಾದ ದುಂಬುದ ಬದುಕಲಿಡಿರೆ ಉಜ್ವಲವಾಯಿನಂಚೆತ್ತನ ಭವಿಷ್ಯ ಪ್ರಾಪ್ತಿಯಾವಡು ಈ ಎಂಚಿನ ಪುರ ಯೋಚನೆ ಪುರ ಪಾಡ್ದರ ಅವೇನು ಖಂಡಿತವಾದ ತುಳುವಪ್ಪೆ ನಡಪಾದು ಕೊರಡೆ ಪಣಪನಂಚೆತ್ತನ ಆಶಯದೊಟ್ಟಿಗೆ ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರ್ದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವತಿರ್ದು ಮ್ಯಾಂಗ್ಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆದ ವತಿರ್ದು ಇವರಿಗೆ ಕೃತಜ್ಞತಾಪೂರ್ವಕವಾಯಿನಂಚೆತ್ತನ ಮಲ್ಲ ಸೋಲ್ಮೇಲೆನೆ ಸಂದೈತ ಮಂತಂದನೆ ಕರ್ನಾಟಕ ಸರ್ಕಾರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬರೀ ವಿಶೇಷವಾದ ದಾಖಲೀಕರಣ ಯೋಜನೆದನ್ವಯ ಮ್ಯಾಂಗ್ಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆ ಸಂದೈತ ಮಲ್ಪನಂಚಿತ್ತಿನ ತುಳುನಾಡ ಯಕ್ಷ ರಂಗ ಕಲಾವಿದರು ಪಣಪನಂಚಿತ್ತಿನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಡು ನಮಯಿನಿ ಮಾನಾದಿಗೆ ಮಲ್ಪೆರೆಪ್ಪುನಂಚಿತ್ತನ ಸಾಧಕೆ ಯಕ್ಷಗಾನ ಕ್ಷೇತ್ರಡು ಒಂಜಿ ಶೋಷಿತ ಸಮುದಾಯ ಕೊರೆಗ ಸಮುದಾಯದ ಪುಟುದು ಬಲತದ ಮಲ್ಲಾದ ಒಂಜಾತ್ ಕೊರೆಗ ಸಮುದಾಯದ ಕೆಳಗೆ ಯಕ್ಷಗಾನ ತರಬೇತಿಯನ್ನು ಕೊಡ್ದು ಒಂಜಾತ್ ಪಿರಾಕದ ಮಲಮಲ್ಲ ಕ್ಷೇತ್ರದ ಮೇಳನು ನಡಪಾಯಿನಂಚತ್ತನ ಕೀರ್ತಿದೊಟ್ಟಿಗೆ ಇನ್ನು ಯಕ್ಷಗಾನ ಕ್ಷೇತ್ರಗೂ ಮಲ್ಲ ಕೊಡುಗೆ ಕೊರನಂಚಿತ್ತಿನ ಎಸ್.ಎ. ವರ್ಕಾಡಿ ಮೆರನು ಮಾನಾದಿಗೆ ಮಲ್ಪನಂಚತ್ತನ ಪೊರ್ತು ನಮ್ಮೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಪದುಕೆರಾಯಿನಂಚಿತ್ತಿನ ರಂಗಭೂಮಿ ನಟೆ ಆಯಿನಂಚಿತ್ತಿನ ಉದಯವಾಣಿದ ಪತ್ರಕರ್ತೆ ಆಯಿನಂಚಿತ್ತಿನ ಗೌರವಾನ್ವಿತ ನರೇಂದ್ರ ಕೆರೆಕಾಡು ನಮ್ಮೊಟ್ಟಿಗುಳ್ಳೇರು ಐತೊಟ್ಟಿಗೆ ಯಕ್ಷಗಾನ ಕಲಾವಿದೆಲಂದು ಯಕ್ಷ ಬೊಳ್ಳಿ ಪಣಪನಂಚತ್ತನ ಪುಗರ್ತೆನ ಪಡತಿನಾರ್ಲಂದು ಆತು ಮಾತ್ರ ತಂದೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯಾದ ಬೆನ್ಪುನಾರು ಎಸ್.ಎ. ವರ್ಕಾಡಿನ ಮೇಳೋಡು ತಾನು ವಿಶೇಷವಾಯಿನಂಚತ್ತನ ಹಾಸ್ಯ ಪಾತ್ರನು ಮಲ್ತದ ಅರೆಗೆ ಬೆರಿತಾಂಗ ಕೊರ್ನಾರ್ಲಂದು ಗೌರವಾನ್ವಿತ ಕಡಬ ದಿನೇಶ್ ರೈಕುಲು ನಮ್ಮೊಟ್ಟಿಗುಳ್ಳೇರು ಅಂಚನೆ V4 ಮಾಧ್ಯಮದ ಗುರುಕಾರ್ರೆ ಆತ ಮಾತ್ರ ತಂದೆ ಶೋಷಿತಿರ್ನ ದೀನ ದಲಿತಿರ್ನ ಆಶೋತ್ತರಳಿಗೆ ಸ್ಪಂದಿಸವನಾರು ಗೌರವಾನ್ವಿತ ಲಕ್ಷ್ಮಣ್ ಕುಂದರ್ ಆರ್ಲ ನಮ್ಮೊಟ್ಟಿಗುಳ್ಳೇರು ಮೊಗಲ ಮಾತೆರ್ನಲ್ಲ ಸಹಭಾಗಿ ತೊಡು ಇತ್ತೆ ಒಟ್ಟು ಸೇರಿಗೆಡು ನಮ್ಮ ಗೌರವಾನ್ವಿತ ಎಸ್.ಎ. ವರ್ಕಾಡಿ ಮೆರೆನು ಮಾನಾದಿಗೆ ಮಲ್ಪನ ಪೊರ್ತು ವೀಕ್ಷಕ ಬಂಧುಗಳೇ ಬಾರಿ ಅದ್ಭುತವಾದ ನಿಖಲು ಮಾತಿರಲ್ಲ ತುಯ್ಯರು ಎಸ್.ಎ. ವರ್ಕಾಡಿ ಮೇರ್ನ ಸಂದರ್ಶನ ನೆಟ್ಟು ಒಂಜಿ ಶೋಷಿತ ಸಮುದಾಯದ ಬತ್ತನಂಚತ್ತನ ವ್ಯಕ್ತಿ
ಒಂಜಾತ್ ಮೇಳೋಲೆನ ಕಟ್ಟಾದು ಒಂಜಾತ್ ಕಲಾವಿದರಿಗೆ ಬೋಡಾಪನಂಚೊತ್ತನ ಆಶ್ರಯನ ಕೊಡ್ದು ಒಂಜಾತ್ ತನ್ನ ರಂಗಭೂಮಿಡು ತನ್ನ ಚಾತುರ್ಪನು ತೊಚ್ಪಾದು ಯಕ್ಷರಂಗೋಡು ತನ್ನ ಚಾತುರ್ಪನು ತೊಚ್ಪಾದು ಬೊಕ್ಕ ಶೋಷಿತ ಸಮುದಾಯದಕ್ಲೇನು ಈ ಯಕ್ಷ ಕಲಾವೈಭವಡಕಲು ಮೆರೆಪು ನಲ್ಕ ಮಲ್ತನಂಚೆತ್ತನ ಪುಣ್ಯಾತ್ಮನ ಬಗೆಟ್ ನಿಕಲು ಮಾತಿರ್ಲ ತೂದು ಈ ಬಗೆಟ್ ನಿಖಲ್ನಲ ಅಭಿಪ್ರಾಯನೋ ನಿಕಲು ಮಂಡನೆ ಮಲ್ತೊನ್ಲೆ ತನ್ಮುಖೇನ ಆರ್ನ ಭವಿಷ್ಯೋಡರಿಗೆ ಸರಿಯಾಯಿನಂಚೆತ್ತನ ಸ್ಥಾನಮಾನ ತಿಕ್ಕಡು ಪಣಪನಂಚೆತ್ತನ ನಿಲೆಟ್ಟು ಇನಿತ ಈ ಪೊರ್ಲ ಕಂಟುದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಂದೈತ ಮಲ್ಪನಂಚೆತ್ತನ ದಾಖಲೀಕರಣ ಯೋಜನೆದ ಮಂಗಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆ ನಂಗೆ ಕೊಡುಗೆಯಾದ ಮಲ್ಪನಂಚೆತ್ತನ ವ್ಯವಸ್ಥೆದ ಈ ತುಳುನಾಡ ಯಕ್ಷರಂಗ ಕಲಾವಿದರ ಪಣಪನ ಕಾರ್ಯಕ್ರಮಗೂ ನಿಖಲ್ನ ಮಾತಿರಲ್ಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗಳ ಸೊಲ್ಮೇರು